ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಲ ನಿರಲುಗಲ ಇನೈತ್ತಿನಂಚೆತ್ತಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಕರ್ಣೀಕದ ಪುಂಚದ ಮಣ್ಣಕ್ಕೆ ನಮ್ಮ ಮಾತಿರ್ಲ ನೀಟಪ್ಪಡ್ಡ ಬೋರುಡು. ಜಗತ್ತಡೆ ಮಠ ಮಂದಿರ ಗುಡಿಗೋಪುರ ಚರ್ಚ್ ಮಸೀದಿಲು ತಿಕ್ಕಿನಲ್ಪ ನಮ್ಮ ತುಪ್ಪ. ನಮ್ಮ ಭಾರತ ದೇಶಡು ಕಾಶ್ಮೀರದು ಕನ್ಯಾಕುಮಾರಿ ವರೆ ಮುಟ್ಟೋ ನಮ್ಮ ಒಂದೇನು ಪೂರ ಆರಾಧನೆ ಮಲ್ಪುವ. ಜಗತ್ತದ ದೇವರೇ ಕೋಣೆ ಭಾರತಂದಂಡ, ಭಾರತದ ದೇವರೇ ಕೋಣೆ ನಮ್ಮ ತುಳುವ ನೆಲ. ಇಂಚಿತ್ತಿನ ತುಳುವ ನೆಲಕ್ಕೆ ಸರಿಯಾಯಿನಂಚಿತ್ತಿನ ಪೊರ್ಲ ಕಂಠದ ಗಡಿಪುಡೆಯನ್ನು ನಮ್ಮ ಪೆರಿಯಾಕಲು ಕಟದು ಕೊಡ್ತೇವೆ. ಇದೆಂಚಿನ ಬಟಾರಿಯನ್ ದೈವ ಅಂದ ಪಣಪನ, ಆ ಬಟಾರಿಯನ್ ದೈವದ ಸಿರಿಮುಡಿ ಚಿತ್ರ ತೂನಗ ಅವು ಸಿರಿಮುಡಿತ ಉಳ್ಳಾಯ ದೈವ ಅವನ ಭಾರಿ ಪೊರ್ಲುಡು ಆರಾಧನೆ ಮಲ್ತಂಡ. ಆ ಉಳ್ಳಾಯ ದೈವದ ಸಿರಿಮುಡಿಯರ್ನ ಪೊರ್ತುಡು ಭಾರಿ ಪೊರ್ಲ ಕಂಠದ ತುಳುನಾಡದ ವ್ಯಾಪ್ತಿಯತ್ ಪಣಪನವೇನು ಅದ್ಭುತವಾಯಿನಂచెತ್ತನ ತುಳುತ ಸಂಧಿದ ನುಡಿ ಕಟ್ಟೆಡು ಕೊರ್ಪುಂಡು. ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಅಂಕೋಲ ಗಡಿ ಹಿಡಿದು ತುಳುರಾಜ್ಯ ಗಡಿ, ತುಳುರಾಜ್ಯ 32 ಗಾವುದ ಅಂದು ಪಣಪ ಉಂಡೆ. ಮುಡಾಯಿ ಗಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು ಇಂಚಿತ್ತಿನ ಸಂಪುಲ್ಲ ಜಾಗೆಡು ನಮನ ಮಾತೆರೆಲ್ಲ ನೂಲುದಾತ ನುಗುತೆ ಬಾರದಾತ ಕೋರೆದಾಂತ ನಲ್ಕ ಮೋವದ ಜಕ್ಕೆಳ್ಳು ಕುಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರ್ದು ಕಾಪುದೀದು ಕಾಪು ನಂచెತ್ತಿನ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪಾಯಿ ನಂచెತ್ತಿನ ಆ ಮಾಯಕಂದ ಸತ್ಯ ಚಿತ್ತೊಳಗೆ ನಮ್ಮ ಏತ್ ಅಡ್ಡ ಊರ್ಂಡಲ ಯಾರಂದು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಒಂಜಿ ಕುಬಲಡಿಟ್ಟು ನಮ ಬರಿ ನೆಮ್ಮದಿಡು ಬದುಕೊಂದುಳ್ಳ ಒಂಜಿ ದೈವದ ಕೊಡಿಯಡಿಕ ಪೋಯಂದಂಡ ನಮ ರಾಷ್ಟ್ರದ ಸಂವಿಧಾನನು ನಂಗೆ ತುಯರು ತಿಕ್ಕೊಂಡು ನೂಲು ಪಾಡ್ನರೆರ್ದು ಬತ್ತನಂచెತ್ತನ ದೋಲು ಪಾಡ್ನರೆ ಬಂಟಗ್ಲ ನಮ್ಮ ಮಾತಿರ್ಲ ಮೆಗ್ಗಿಪ್ಪಲ ಲೆಕ್ಕ ತಗೆ ತಂಗಡಿ ಲೆಕ್ಕ ಆತ ಪೊರುಡಿಪುನಂచెತ್ತನ ಒಂಜಿ ಕೇಂದ್ರ ಇತ್ತಂದಂಡ ಅವು ನಮ್ಮ ದೈವದ ಕೊಡಿಯಡಿ ಅಂಚೆತ್ತನ ಮಮಲ್ಲ ಕಾರಣಿಕದ ಬಟಾರಿಯನ್ ದೈವದ ಅಂಚನೆ ಮಮಲ್ಲ ಕರ್ಣಿಕೊಡು ಮೇರೆಪುನಂచెತ್ತಿನ ಆನಿದ ಕಾಲುಡು ಬಿರ್ಮನ ಬಾಳೊಲಿ ಆರಾಧನೆ ಮಲ್ತೊಂದು ಬತ್ತನಂచెತ್ತಿನ ಆರ್ನ ಬಾಳೊಲಿ ಭಜನೆದ ಪಿಲಿದೈವ ಪಿಲ್ಚಂಡಿ ಮಮಲ್ಲ ಕಾರ್ಣಿಕದ ಸಗತಿ ಅಂಚನೆ ತುಳುವ ನೆಲಟ್ಟು ಮಮಲ್ಲ ಕಾರ್ಣಿಕೊಡು ನರಮಾನಿ ಒರುವಾದ ಪಂಚಾಳರು ಆ ಪಂಚಾಳರಿಡು ಅಕೇರಿದ ತಗೆ ತಂಗಡಿ ಇಲ್ಲಿ ಕಲ್ಲುಟ್ಟಿ ಕಲ್ಕುಡ್ಯಾದೆ ತುಳುನಾಡಿನ ನೆಗತ್ತ ಬತ್ತನಂచెತ್ತನ ಆ ಚರಿತ್ರೆನ ತುಪ್ಪ ನಮ್ಮ ಕಾತೊಂದು ಬರ್ಪನಂచెತ್ತನ ಸತ್ಯೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬುರೊಂದು ಮತ್ತರ್ಮಿಡೆ ಪೂಜ್ಯ ಸ್ವಾಮಿಲು ಯತಿವರಣ್ಯರು ಯತಿದ್ವಯರು ನಂಗೆ ರಡ್ಡು ಕಣ್ಣದ ಲೆಕ್ಕ ಸೂರ್ಯ ಚಂದ್ರರ ಲೆಕ್ಕ ನಂಗೆ ಆಶೀರ್ವಾದ ಕೊರಿಯರೆ ಬೊಡದೆ ಮತ್ತರ್ಮಿಡೆ ವಿರಾಜಮಾನರಾದ ಬಾರಿ ಪೊರ್ಲುದ ಈ ಒಂಜಿ ದೈವದ ಕೆಲಸಗೆ ನಂದಾಲನು ಅರ್ಲಾದೆ ಸುಧರ್ಮ ಸಭೆನ ಬೆಳಗಾದು ಕೊರಿಯರು ಆ ರಡ್ಡಿ ಯತಿವರೇಣ್ಯನಲ್ಲ ಪಾದ ಪತ್ತದಿಯನ ಆಶೀರ್ವಾದ ನಟ್ಟೊನ್ವೆ. ನಂಗೆ ಬಾರಿ ಸಂತೋಷ ಆಪುಂಡು. ನಮಕ್ ಒಂಜಿ ಮರ್ಗಿಲ್ಡೆ ವೇದವರ್ಧನರು ಒಂಜಿ ಮರ್ಗಿಲ್ಡೆ ಮೋಹನ ದಾಸರು ಭಗವಂತನೇ ಪುರಾಪು ನಂಗೆ ತೋಜುಣ ಮತ್ತರ್ಮೆ ತೂನಗ ನಮಕ್ ಬಾರಿ ಪೊರ್ಲುಡು ಪ್ರತಾಪ ಸಿಂಹ ನಂಚಿತ್ತಿನ ತಾಕತ್ತದ ಈ ಪ್ರದೇಶದ ಜನಕುಲು ರಾತ್ರದ ನಿದ್ರೆ ಪಗಿಲ್ದ ದೊಂಬು ಕಯ ಕಷ್ಟ ಬುರ್ದು ಬೆಗರದಾಯೆ ಬೆಗರು ಪಣವುದಾಯೆ ಪಣವು ಉದೇನು ಪಾರ್ದು ಇಂಚಿತ್ತನ ಬಾರಿ ಪೊರ್ಲ ಕಂಠದ ಒಂಜಿ ಕ್ಷೇತ್ರನು ಕಟ್ಟದೇರು. ಆತ ಮಾತ್ರ ತಂದೆ ನಂಗೆ ಧನಂಜಯ ಲೆಕ್ಕ ಅಕಲ್ನ ದಶನಾಮಾಂಕಿತ ನಂచెತ್ತನ ಅರ್ಜುನ ಲೆಕ್ಕ ಬಣ್ಣ ಧನಂಜಯ ಲೆಕ್ಕ ಬಾರಿ ಪೊರ್ಲುಡು ಮಾತೆಟ್ಲ ಗೆಲ್ಪಾಪು ನಲ್ಕ ಅಕುಲು ಪೋಯಿನಂచెತ್ತಿನ ಕಲ ಒಂದೊಂಜಿ ಲಡೈದ ಕಲ ಪಂಡ ವಾ ಪೆಟ್ಟು ಲಡೆದ ಕತ್ತಿ ತಂದೆಲ್ದ ಲಡೆಯತ್ತು ಪುಣ್ಯಕ್ಷೇತ್ರ ನಿರ್ಮಾಣದ ಪೊರಂಬಾಟದ ಕಲ ಆ ಕಲಟ್ಟೆ ಅಕುಲು ಬಾರಿ ಪೊರ್ಲುಡು ಧನಂಜಯ ಅದು ಗೆಲ್ತು ಬೈದೇರೆ. ಬಾರಿ ಅದ್ಭುತ ಪುಂಡು ನಂಗೆ I ತೊಟ್ಟಿಗೆ ನಮಕ್ ತುಯ್ಯರೆ ಪೊಂಡ ಈತ ಪೂರ ಆವಡು ನಂಡ ವಿಶ್ವನಾಥನ ದಯಬೋಡು ಅಂಜನೆ ನಂಗೆ ಜನಾರ್ದನನ ಅನುಗ್ರಹ ಬೋಡು ವೇದಾವತಿನ ಕೃಪೆ ಬೋಡು ಅಂಜನೆ ಬಾರಿ ಪೊರ್ಲುಡು ಪ್ರಾವೀಣ್ಯತೆಡೆ ಒಟ್ಟಾದೆ ಈ ವ್ಯವಸ್ಥೆಯನ್ನು ಮಲ್ತಂಡ ಕೂಟ ಪೊರ್ಲಾದೆ ಬೆಳಗದ ಬರಿಯರೆ ಸಾಧ್ಯತೆ ಉಂಡು. ಅಂಜನೆ ನಮಕ್ ಬಾರಿ ಪೊರ್ಲುಡು ಈ ನಡತಿನಂచెತ್ತಿನ ಮಾತ ಕಾರ್ಯಕ್ರಮಗಳಿರ್ದ ಹತ್ರ ಪಂಡ ಸುಧರ್ಮ ಕಾರ್ಯಗಳಿರ್ದ ಹತ್ರ ನಮ್ಮ ಮಾತೆಲ್ಲ ಪುನೀತರಾವಡು ಪಣಪುನಂచెತ್ತನ ಒಂಜೇ ಒಂಜೆ ಅಂಗಡಿ ನಮ್ಮ ಈತಪುರ ಬಂಗಬೈದ ಒಟ್ಟು ಮತ್ತರ್ಮಿನ ತುನಗ ನಮಗ ಭಾರಿ ಪೊರ್ಲು ಮಾನವೊಂದು ಪೋಪನಂಚೆತ್ತಿನ ಆ ಜಟೆಟ್ ಗಂಗೆನ ಕಟ್ಟಿನಂಚೆತ್ತಿನ ಚಂದ್ರಶೇಖರನ ಒಂಜಿ ಎದ್ಕೊನ್ ಪಾಟಿಗೆಡು ಈ ಸಭೆ ಬಾರಿ ಮೆನ್ಕದ ಬತ್ತುಂಡು ಅಂಚಿತ್ತನ ಮಾತ ದೈವ ದೇವರನ ದಯೊಂಡು ಸೇರ್ದಿನಂಚೆತ್ತನ ಮಾತ ದೈವಾಭಿಮಾನಿ ಬಂಧುಳೆಗೆ ರಾಷ್ಟ್ರಾಭಿಮಾನಿ ಬಂಧುಳೆಗೆ ತುಳುವಪ್ಪೆನ ಮೋಕೆದ ಜೋಕುಲೆಗೆ ನಿಖಲ್ನ ಮೋಕೆದ ದಯಾನಂದ ಕತ್ತಲ್ ಸರ್ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತದೆ ಕತ್ತಲೆ ಕರಿಯಡೆ ದಯೆ ಬೊಕ್ಕ ಆನಂದ ಮಾತೆರೆಗಳ ದೈವಳ್ಳ ಅನುಗ್ರಹಟೆ ಪ್ರಾಪ್ತಿಯಾವಡೆಂದು ನಟ್ಟೊನ್ಬೆ. ಮಾಧ್ಯಮ ಮಿತ್ರರೇ ಬೆತೆ ಬೇತೆ ಹೊರಟು ಒಂದೇನ ಭಾರಿ ಪೊರ್ಲುಡು ದಾಖಲು ಮಲ್ತದೆ ಸಮಾಜಕ್ಕೆ ಎತ್ತವು ನಂಚೆತ್ತನ ಕೆಲಸ ಮಲ್ತೊಂದುಳ್ಳೇರಿ. ಸ್ವಯಂ ಸೇವಕರೇ ಮೂಲ ಸುಧರ್ಮ ಸಭೆ ನಡಪುಂಡ ನನ್ನ ದುಂಬುದ ಕಜ್ಜ ದಾದಾ ಪಣಪುನ ಯೋಜನೆಯನ್ನು ಪಾಡೊಂದುಳ್ಳೇರಿ. ಪರಪು ನಂಚಿತ್ತಿನ ಪಿಜಿನಿರ್ದು ಬತ್ತನ ಪಾರು ನಂಚಿತ್ತಿನ ಪಕ್ಕಿವರೆ ಮುಟ್ಟೋಗುಲ ಅನ್ನದಾನ ನಾಟೋಡು ಪಣಪು ನಂಚಿತ್ತಿನ ಆ ಪುಣ್ಯ ಕಾರ್ಯಡು ಅನ್ನದಾನದ ಛತ್ರದುಳೈ ಒಂಜಾತ ಸ್ವಯಂ ಸೇವಕಿರು ಅನ್ನದಾನ ಮಲ್ಪು ನಂಚಿತ್ತನ ಕರ್ತಾರಿರ್ ನಕುಲು ತನ್ನ ಬೆಗರು ಪಾಡೊಂದುಳ್ಳೇರಿ. I ತೊಟ್ಟಿಗೆ ದೈವ ದೇವರನ್ನ ಚಾಕಿರದ ಮಾನ್ಯರ ನಕುಲು ಬಾರಿ ಪೊರುಳು ದೈವಳೇನೆ ತನ್ನ ಶರೀರಡು ಧಾರಣೆ ಮಲ್ಪೊಡ್ಡ ಐತ ಪೂರ್ವ ಸಿದ್ಧತೆ ದಾದೊಂಡು ಅವೇನ ಅಚ್ಚು ಕಟ್ಟೆಡು ನಿಯಮ ನಿಷ್ಠೆಡು ಅಕುಲು ದೈವದ ಅಡಿಯಂಗನುಡು ಬಾರಿ ಪೊರುಳು ನಡಪಾ ಒಂದುಳ್ಳೇರಿ. ಕೊಡಿಯಡಿತ ಉಳೈಡು ನಡಪೊಡಾಯಿನಂಚೆತ್ತನ ಮಾತ ವರ್ಗ ಸಂಧಿ ಸಂಹಿತವಾಯಿನಂಚೆತ್ತನ ಎಂಚಿನ ಕಟ್ಟು ಕಟ್ಲೆಲುಳ್ಳ ಆ ಬಾರಿ ಪೊರುಳು ಕಟ್ಟುಪಾಡಿಡು ನಡಪೊಡೊಂದಂಡ ಆಯ್ತ ದೈವದ ಕಡಿಯಡಿಟ್ಟು ಗಡಿಪತ್ತಿನ ಕ್ಲಿಡ್ದ ಬತ್ತನ ನುಡಿಕೊರ್ಪುನ ಕ್ಲಿಡ್ದ ಬತ್ತನ ಧೂಪದ ಬಟ್ಟೆಲ್ಲ ಪತ್ತುನ ಕ್ಲಿಡ್ದ ಬತ್ತನ ಪ್ರತಿ ಒಂಜಿ ಚಾಕಿರಿ ವರ್ಗಲ ಬರಿ ಜವಾಬ್ದಾರಿಯುತವಾದ ಕೆಲಸ ಮಲ್ತೊಂದುಂಡು. ಸೇರ್ದಿನಂಚೆತ್ತನ ಮಾತೆರೆಗಲ ಕುಡರ ಯಾನ ಕತ್ತಲ್ ಸರ್ ಕುಡರ ಬುಡು ಓಡಲದ ಸೊಲ್ಮೇಲೇನು ಸಂದಾಯಿತ ಮಂಟೊಂದುಳ್ಳೆ. ಬಂದುಳೆ ಇನಿತ ದಿನ ಎನ್ನ ಹಕ್ಕು ಮತ್ತರ್ ಮೇಡು ಏತು ಜನ ಇತ್ತಾರಲ್ಲ ಸ್ವಾಮಿಲ್ನ ಆಶೀರ್ವಾದ ನಟ್ಟೊಂದು ದಾಯಿಕೆಂಡ ದೈವಾರಾಧನೆದ ಕಲಟ್ಟೆ ಯಾನು ಧರ್ಮ ಚಿಂತನೆಗೆ ಬತ್ತೆಂದಂಡ ದೈವದ ಕೊಡಿಯಡಿಟ್ಟು ಯಾನು ನಿಖರವಾದ ಒಂಜಾತ ಪಾತೆರ್ರೆ ಎಂಕ ಸಮಯ ಬೋಡು ಯಾನು ಪಾತೆರ್ ನಂಚೆತ್ತನ ಪೊರ್ತುಡು ಒಂಜಿ ಪೊರ್ತ ಆಪುಣು ನಂಡ ನಮ್ಮ ನಿರೂಪಕರು ಒಂಚೂರು ಎದುರು ಬತ್ತೆರಂದಾಂಡು ಕತ್ತಲ್ ಸಾರ ಅಡಿಗೆ ಉಂತವೇರು ಸುರುಕೆ ಬಣ್ಣಪನೆ ದಾಯಕೆಂಡ ಪಾತೆರೊಂದು ಪೋಪನಂಚೆತ್ತನ ಓಗಡು ಉದ್ದ ಆನಂದಂಡ ದಯಮಲ್ತದೆ ನಿರೂಪಕರು ಎದುರು ಬತ್ತಿರಂದಾಂಡು ಕತ್ತಲ್ ಸಾರ ಅಡೆಗೆ ಆರ್ನ ಪಾತೆರನು ಉಂತಬೇರು. ಬಂಧುಳೆ ಒಂಜಿ ಸಂಗತಿ ನಮ್ಮ ನೆನಪು ದೇವಳು ತುಳುವ ನೆಲಟ್ಟೆ ನಮ್ಮೊಂಜಿ ಪಾತೆರೊಂಡು ವೇದ ಸುಳ್ಳ ಅನ್ಲ ಗಾದೆ ಸುಳ್ಳತ್ತು ಅಪ್ಪೆ ಅಮ್ಮೆ ಭಯಭಕ್ತಿ ದೈವ ದೇವೇರು ನಮ್ಮ ಬಣಪನಂಚೆತ್ತನ ಪಾತೆರ ಅಪ್ಪೆ ಮಿರಪೇರದ ಪೆರ್ಪು ಕಡೆಬಾಯಿಡ ಅರಿಯೊಂದು ಪುನಗ ಅಪ್ಪೆ ಪಣಪುನೆ ಅಲಮಗವು ನಿನ್ನ ಅಮ್ಮೆ ಜಗತ್ತಡ ಮಾತೆರೆಗಲ ಅಪ್ಪೆ ಸತ್ಯ ಅಮ್ಮೆ ಪಣಪುನವು ಅಪ್ಪೆನ ಮಿತ್ತು ದೀನಂಚೆತ್ತನ ವಿಶ್ವಾಸ. ನಂಗೆ ಕುಜಲ ಪರ್ಂದದಂಡೆ ಕುಜಲ ಪರ್ಂದದಾನಗ ಇತನೇಟ ಒಂಜಿ ಅಮ್ಮೇರನ್ ಲೆತ್ತೊಂದಿತ್ತ ಅಮ್ಮೇರೆ ತೀರ್ಬೋತೇರೆ ಒಂತೆ ಪೊರ್ತಾನಗ ಒಂಜಿ ದಂಟೆ ಕುಟ್ಟೊಂದು ಅಜ್ಜೇರು ಬತ್ತದ ದೂರ ಹೊಡೆದು ಬನ್ನಗ ಆ ಅಪ್ಪೆಗ ಅಜ್ಜರ್ನ ಗುರ್ತಾಪುಂಡು ಅಜ್ಜರಿಗೆ ಅಪ್ಪೆನ ಗುರ್ತಾಪುಂಡು ಎನ್ನ ಗುರ್ತ ತಿಕ್ಕಂಡಾಯ ಅಂದಕ್ಕೆ ಎನ್ನಗ ಪನ್ಪೇರಿ ಏರು ಅಮ್ಮ ಅಂದಕ್ಕೆ ಎನ್ನಗ ತೂಲ ಮಗ ನಿಕ್ಲೇನ್ ನಡು ಸಾದಿಡು ಪಾರ್ದು ಪೋಯಿ ನನ್ ಚಿತ್ತಿನ ನಿಕ್ಲೇನ್ ಪುಟ್ಟೈನ ಅಮ್ಮ ಆಯೆಂದು ಪಂಡ ಜೋಕುಲು ಒತ್ತೋ ನಡೆ ನಿಕ್ಲೇನ ಪುಟ್ಟದ ನಡು ಸಾದಿಡು ಪಾರ್ದು ಪೋಯಿನ ಅಮ್ಮೆ ಆಯೆಂದು ಪಂಡ ಈತಿನೇಟ ನಂಬುದಿನ ಐದೊಕ್ಕ ಕೈಪತಿನಾರು ಪಣಪುನ ಪಾತೆರ ಪಂಡಲ ನಮ್ಮ ಆತನೇಟ ಅಮ್ಮೆಂದು ನಂಬುದಿತ್ತಂದಂಡ ನಿಜ ಅಮ್ಮೆ ಏರಂದ ಅಪ್ಪೆ ತೋಜಿಪಾಯನಾಯನ ಮಿತ್ತು ನಂಗೆ ವಿಶ್ವಾಸ. ನಮ್ಮ ಆಲೋಚನೆ ಮಲ್ಪಡು ಭಯಭಕ್ತಿ ಇಂದು ಬಣಪ ಮಾತೃಭಕ್ತಿ ಪಿತೃಭಕ್ತಿ ಆಚಾರ್ಯ ಭಕ್ತಿ ಇಂದು ಬಣಪ ನಮ್ಮ ಸರಿ ತೂಲೆಗೆ ಅಪ್ಪೆಡ ನಂಗೆ ಪ್ರೀತಿ ಅಪ್ಪೆ ಪೊರುಳು ತೆನಸು ಕೊರ್ಪಲದಾನ್ನ ಅಪ್ಪೆ ಪೊರುಳು ತಾಂಕ ಬಳದಾನ್ನ ಆಂಡ ಅಪ್ಪೆನ ಮಿತ್ತೊಂಜಿ ಭಯ ಬೇತೆನೆ ಪುಂಡು ಅಮ್ಮೇರ್ನ ಮಿತ್ತ ಭಕ್ತಿ ಅಮ್ಮೇರೆಂಕ ಸರಿಯಾಯಿನ ಸೊತ್ತು ಕೊರ್ಪುಜೆರಿಜ್ಜ ಅದ್ಮೇರೆ ಅನ್ ಕೇಳಿನ ಕೊರ್ಪೆರಿಜ್ಜ ಪಣಪನ ಚಿತ್ತನ ಒಂಜಿ ರೀತಿಯ ಭಯ ಆಂಡ ಅವೇ ನಮ್ಮ ಭಕ್ತಿ ಪಣದ ಕಟ್ಟೊಂದ ಆಚಾರ್ಯ ಭಕ್ತಿ ಶಾಲೆಡು ಮಾಸ್ನಕಲು ಬನ್ನಗ ಕೈ ಕಟ್ಟದುಕೊಳ್ಳುವ ಆಂಡ ಮಾಸ್ಟರ್ ಏನನ್ನು ಫೈಲ್ ಮಲ್ಪಿರದನ್ನ ಮಾಸ್ಟರ್ ಹೆಂಗೆ ಪೆಟ್ಟು ಮಾಡುವಿರದನ್ನ ಅವಳು ಭಯ ಪ್ರಧಾನ ಅದು ದೆರ್ತು ತೋಜುಂಡು ಭಯತ ಮುಖೇನ ಭಕ್ತಿ ಸೃಷ್ಟಿ ಆಪುಂಡು ಐಕ್ಯಬೋಡಾದ ಅಪ್ಪೆ ಅಪ್ಪೆ ಅಮ್ಮೆ ಭಯಭಕ್ತಿ ದೈವ ದೇವೇರೆ ನಂಗೆ ಓ ಪ್ರಧಾನ ತೋಜುಣುಂದು ಪಣಪುನೇನ ಆಲೋಚನೆ ಮಲ್ತಂದಂಡ ನಂಗೆ ದೈವತ್ವನು ತೊಜ್ಪಾವುನಂಚೆತ್ತನ ಒಂಜಿ ದೇವರನ್ನು ತೊಜ್ಪಾವುನಂಚೆತ್ತನ ನಿರಾಕಾರ ನಿರ್ಗುಣ ಆಯಿನಂಚೆತ್ತನ ಆ ಪರಮ ತತ್ವನು ತೋಪಾವುನಂಚೆತ್ತನ ತಾಕತ್ತೆ ತುಳುವ ನೆಲತ ದೈವಳೆಗುಂಡು. ಉಂದೆನ್ನಮ ಅರ್ಥ ಮಲ್ತೊಂದು ನಮ್ಮ ಹಿರಿಯ ಪೆರಿಯಾಕುಲು ಬಾರಿ ಪೊರ್ಲುಡು ದೈವಾರಾಧನೆ ಕಟ್ಟೊಂದು ಪೋತೇರು. ಬಂಧುಳೆ, ಈ ಕ್ಷೇತ್ರದ ಒಂಜಿ ಮೂಜಿ ಶಕ್ತಿಲ ನಮ್ಮ ಪ್ರಧಾನವಾದ ನಮ್ಮ ತೂವೊಂದು ಪೋಯಂದಂಡ ಬಟಾರಿಯನ್ ದೈವದ ಆ ಅರಸು ಉಳ್ಳಾಯಿ ಆರು ಕುದುರೆಡೆ ಬರ್ಪೇರಿಗೆ ಕುದುರೆಡೆ ಬರ್ಪುನಂಚೆತ್ತನ ಪೊರ್ತುಡು ಕುದುರೆದ ಕಾರಿಗೆ ಗಾಯ ಪುಂಡಿಗೆ ಗಾಯೋಗ್ನು ನೂಲು ಪಾಡ್ನಂಚೆತ್ತನ ಬ್ರಹ್ಮಸಭೆ ಗುಣಮಲ್ಪೇರಿಗೆ ಗುಣಮಲ್ತದ ಅನಗ ಅರೆಗ ಅನುಗ್ರಹ ದೈವ ಮಲ್ಪುಂಡಿಗೆ ಮುಲ್ತ ಕತೆಕಲಂತೂನಗ ಭಾರಿ ರೋಮಾಂಚನ ಆಪುಂಡು. ಐದು ಬೊಕ್ಕೋ ಈ ಪ್ರದೇಶಡು ಪಿಲಿಚಂಡಿ ಪಣಪನಂಚೆತ್ತನ ದೈವ ಪಂಡೈತೆ ವ್ಯಾಘ್ರ ಚಾಮುಂಡಿ ಎಂಚಿನ ಲೆಪ್ಪನ ಈ ಊರುಡು ಬಾರಿ ಪ್ರಧಾನವಾದ ಬೆನೆಪಂಡು ಆ ಬಿಲ್ಲವ ಮನೆತನಡು ಆ ದೈವ ತನ್ನ ಸಾನ್ನಿಧ್ಯನು ವಹಿಸೊಂದಿಪ್ಪುಂಡು. ನಮ್ಮ ತೂಪ ಆ ಬಾರಿ ಪೊರ್ಲುದ ಸಾನ್ನಿಧ್ಯ ನಮ್ಮ ಪಿಲ್ಚಣ್ಣ ಸಾನ್ನಿಧ್ಯ ತುಪ್ಪ ನಮ್ಮ ಅಂಚಿತ್ತಿನ ಪಿಲ್ಚಂಡಿನ ನಡೆ ಒಂಜಿ ಬಿಲ್ಲವ ಸಮುದಾಯದ ನಡೆಟುಂಡು. ಯಾನಂದೇನ್ ದಾಯೆ ಉಲ್ಲೇಖ ಮಲ್ತೊಂದುಳ್ಳೆ ಕೆಂಡ 4 ಜನ ಬ್ರಾಹ್ಮಣರ್ನ ಮನತನುಡು ದೈವ ಬರ್ಪುಂಡು. ಖಾಲಿ ಬ್ರಾಹ್ಮಣರ್ನ ಮನತನುಡು ಮೂಲು ಮಾತ್ರನ ದೈವ ಬರ್ಪುನೆ ದೈವ ಜಾರಂದಾಯನ ಪಾರ್ದನದ ಪುಟೊಕ್ಲೆನ ಬಿಡುಪಂಡ ಬಾರೆ ಬೈಲ ಬಟ್ಟೇರು, ದೇರೆ ಬೈಲ ಬಟ್ಟೇರು, ಗಂಗುಣಿ ಮಾರ ಬಟ್ಟೇರು, ಕೇಶವ ಬಟ್ಟೇರು, ನಲ್ವೇರು ಬಟ್ಟೇರು ನಕಲ ಬೆರಿ ಬತ್ತೊಂದು ದೈವ ಬೈದಂಡು ಪಣಪನಂಚೆತ್ತಿನ ಒಂಜಿ ಬಾರಿ ಪೊರ್ಲ ಕಂಠದ ನುಡಿಕಟ್ಟೆ ನಂಗೆ ನಮ್ಮ ಧರ್ಮ ದೈವದ ಜಾರಂದಾಯನ ಪಾರ್ದನಡು ತೋಜಿನ ನಂಡ ನಮಕ್ಕೆ ಮೂಲ ಅಂಚನೆ 4 ಬಟನಕಲ್ನ ಒಂಜಿ ಕಲಟ್ಟೆ ಈ ದೈವ ನೆಗತ್ತು ಬರ್ಪುನಂಚೆತ್ತಿನ ಚರಿತ್ರೆ ನಮ್ಮ ತೂಪ. ಈ ಜಾಗೆಡ್ಲ ಓಡೆ ಮುಟ್ಟ ದೈವ ಕಾರ್ಣಿಕನು ತೊಜಿಪವನೊಂದು ಕೆಂಡ ಆ ಸಂಪುದ ಜಾಗೆಡಿತ್ತಿನಂಚೆತ್ತನ ದೈವ ಒಂಜಿ ಮನೆತನಗ ಪೊಗ್ಗಿನಂಚೆತ್ತನ ದೈವ ಯಾನ ರಾಜ್ಯೋಗ ಜಪ್ಪಡು ರಾಜನ್ ದೈವ ಆವಡೊಂದು ಪಿದಡ್ನಗ ಅಲ್ತರದ ಪತ್ತದಿ ಪಣಕೈ ಬತ್ತದು ಈ ಒಂಜಿ ಗುಡ್ಡೆದ ಗೊಡೆ ಕುತ್ತಿ ಗಡಪಾದು ಕುಲನಿಗಪಾದು ಚಂಕೋಟು ಗಡದ ಚೌಲಡು ಬೇಪಾದು ಸಾನೊಂಗರಣ ಮನ್ನನ್ನು ಮಲ್ತದೆ ದೈವೊಳಗೆ ನೇಮೋತ್ಸವ ಕೊರಂದು ಬರ್ಪನಂಚೆತ್ತಿನ ಆ 4 ಗುತ್ತು ಸೇರಿದ ಮಲ್ಪನಂಚೆತ್ತಿನ ಇಡೀ ಊರು ಸೇರಿದ ಮಲ್ಪನಂಚೆತ್ತನ ಆರಾಧನೆ ಬಾರಿಯವು ಅದ್ಭುತ ಆಯಿನವು. ಬಂಧುಳೆ, ಸೀದಾ ಈ ದೈವದ ಆರಾಧನೆದ ಉಳೈ ನಮ ಬರುಡಾಪುಂಡು. ದಾಯಕ ನಮ ದೈವಾರಾಧನೆ ಮಲ್ತೊಂದು ಬತ್ತ ದೈವಾರಾಧನೆದ ಉಳ ತಿರ್ಲದಾದ ಉಂದೇನ ಉಳ ತಿರ್ಲಿಗೆ ಪೋವಡ್ಡ ತುಂಬು ಒಂಜಿ ಪಿಲಿಚಂಡಿ ದೈವ ಆಯ್ತಾ ಕತೆರ್ದಿ ಅನ್ನಿಕ್ಲೆಗ್ ದುಂಬು ಕೊಣ ಪೆತುಲೆ. ಆ ಪಿಲಿಚಂಡಿ ದೈವದ ಚರಿತ್ರೆ ನಿಕುಲು ಬಿಡುಪಾಯರಂಡ ಬಾರಿ ಅದ್ಭುತವಾದ ಇತ್ಯದ ಲೌಕಿಕ ಜಗತ್ತಿಗೆ ಪೂರಕ ಆಪುನಂಚೆತ್ತಿನ ಕತೆಕುಲು ನಂಕು ತೋಜುಂಡು. ದುಂಬುದಕುಲು ಆ ದೈವಳೇನು ದಾಯ ಆರಾಧನೆ ಮಲ್ತೇರಿ ಪಂಡದ್ಲ ತೆರಿದು ಬರ್ಪುಂಡು. ನಮಕ್ ಆ ಪಿಲ್ಚಂಡಿ ದೈವದ ಸಂದಿಡು ಬರ್ಪುಂಡು. ಮಂಜು ಪೂಂಜೆರು ಪಣಪುನರೆಗೆ ಬೆನಿಯರೆ ಕಂಡಕಲ ಇತ್ತಂಡು ದಪ್ಪೆರೆ ಎರಡರಿ ಪೂಜಿ ಎರಡು ಎರುಕುಲಿ ಪೂಜಿ ಅಪಗ ಆ ಎರಡು ಎರುಕ್ಲೇನು ಕಣತದೆ ಆರು ಬಾರಿ ಪೊರಡು ದತ್ತೊಂದಿಪ್ಪೇರು ಆರು ಕೃಷಿನ ಬೆನ್ನಿನ ಮಲ್ತೊಂದಿಪ್ಪೇರು ಆಂಡ ಬೆನ್ನಿ ಮಲ್ತಿನ ಪೊರ್ತುಡು ಅರೆಗೆ ಕಳುವೆರೆ ಕಂಡುಕಳ ಹೆಚ್ಚಾಪುಂಡು ದೈವಳ ಸಾಯ ಕಮ್ಮಿ ಆಪುಂಡು ಕಳುವೆರೆಗೆ ಕಡತಿಂಚಿ ದೈವನು ಕನವಳು ಒಂದು ಆರು ಪಿದಡ್ವೇರು ಪಿದಡ್ನಗ ಅರೆಗ ಏರ್ ನಡೆ ಪೋಪನಿ ಅಪಗ ಎನ್ನ ನನಿಕೆ ಬಿರ್ಮನ ಬಾಳೊಲಿ ಪಣಪುನಾರುಳ್ಳೇರು ಆರ್ನಡೆಗೆ ಯಾನ ಪೋಡ ಪನ್ಪೇರು ಕೈತೊಂಜಿ ಕೈಕುರೆ ಮಾರಿಯರು ಮುನ್ನಿಡ ಮುನ್ನೂದು ವರಣೊಚ್ಚಿ ಕಟ್ಟಿಯರು ಕೆಕ್ಕಿಲದ ಕೀಲಬಂದಿ ಮಾನಿಯರು ಗಿಳಿಯೊಂಜಿ ಚಿರವುಡು 700 ವರಣ ಕಟ್ಟಿಯರು 1000 ವರಣ ಕಟ್ಟೊಂದು ಆರು ತಾನಿತ್ತಿನಾಡು ಬೂಡುನು ಬುಡುಪೇರು. ಆ ತಾನಿತ್ತಿನಾಡು ಬೂಡುನು ಬುಡೊಡ್ಡ ತುಂಬು ಆರು ಸಾಯೋಗು ದೈವ ಬೊಡ್ಡ ತುಂಬು ಆರೊಂಜಿ ಗುತ್ತುದ ಅರಸುಮನೆತನದಡೆ ಪೋಪೇರು ಎಂಕ್ ಗುತ್ತುಗು ಗಡಿ ಬುಳ್ಯ ಬೋಡು ಪಂಡದು ಆರೊಂಜಿ ಊರಬಾರಿ ಕರ್ತುಳ್ಳ ಪೋದು ಗಡಿದೆ ತನ್ನುವೆರಾರು ತುಂಬೆಜಾಲ ಗುತ್ತುಗು ಗಡಿದೆ ತೊಂದುಪೇರು. ಆ ತುಂಬೆಜಾಲ ಗುತ್ತುಗು ಗಡಿದೆ ತೊನ್ನಲ್ಪ ಅವಳು ದಾನೆ ಅಪ್ಪಣೊಂದು ಕೇನ್ನಗ ಆ ಗಡಿ ದೆತ್ತೊಂಡು ಬೇರೆ ದೆತ್ತೊಂದು ಇಲ್ಲಲ್ಲಿ ಇಡೆಪುಗೆ ಪಾಡುವೇರು ಕಂಡೋಡು ತುವೆ ತೂಟನ ಪಾಡುವೇರು ಏತ ಪೊರ್ಲುದ ವ್ಯಾಖ್ಯಾನ ನಿಕುಲು ಕೇನೋಡು ದುಂಬುದ ಕಾಲಡು ಬೆನ್ನಿದ ವಾ ಕ್ರಮಟ್ಟು ಪೋವಂತುಂಡು ಬನ್ಬನೆ ಪಿಲ್ಚಂಡಿನ ನುಡಿಟ್ಟು ತಿಕ್ಕೊಂಡು ನಂಗೆ ಸಂದಿಡು ತಿಕ್ಕೊಂಡು ಸುಗ್ಗಿದ ದಿನಮಾನ ಬನ್ನಗ ಕಂಡದ ಕರೆಮೆದಿ ಕೆತ್ತದಿರು ಕಂಡೋಡು ತುವೆ ತೂಟನ ಪಾಡ್ದಿರು ಬೇಷ್ಯದ ದಿನಮಾನ ಬನ್ನಗ ನಡುಟು ನಾಲೇರು ಮಾದದೇರು ಕೋಡಿಡು ಕೈಮಿತ್ತು ಪಾಡದೇರು ಒಂಜಿ ಬಿತ್ತಗ 1000 ಮಾಡ ಪುಟ್ಟೋನು ಬನ್ನಗ ಕಳುವೆರೆ ಕಂಡುಕಳ ಹೆಚ್ಚಾಂಡು ದೈವಳೆ ಸಾಯ ಕಮ್ಯಾಣಂದು ಪಂಡದು ಆರು ಬಿರ್ಮನ ಬಾಳೊಲಿ ನಡೆ ಆ ಬಾಳೊಲಿ ಭಜನದ ಪಿಲಿದೈವ ಪಿಲ್ಚಂಡಿನ ಕನೆರೆ ಪೋಪುನವು. ಆ ಪಿಲಿದೈವ ಪಿಲ್ಚಂಡಿನ ಕನೆಯರೆ ಪೋನಗ ಬರೀ ಅದ್ಭುತ ಕತೆ. ಆರು ಕಣ್ಬುಲದ ಕಟ್ಟಪುನಿಯ ಬನ್ನಗ ಬಿರ್ಮನ ಬಾಳೊಲಿ ಆರು ತಪಸ್ವಿ ಆದಿತ್ತೇರು. ನಮೈತೆ ಯಜ್ಞ ಯಾಗಾದಿದ ಬಗ್ಗೆ ನಮ್ಮ ಬಾರಿ ಕಡೆಗಣನೆ ಮಲ್ಪ. ನಿಜವಾದ ಯಜ್ಞ ಯಾಗಾದಿಲು ಇನಿ ನಡತಿನತ್ತೆ ಅನಾದಿ ಕಾಲೊಡೆ ನಡತೊಂದುಂಡು ಪನ್ಪಿನಕ್ ಪಿಲ್ಚಂಡಿ ದೈವದ ಸಂದಿಂಡು ಬಿರ್ಮನ ಬಾಳೊಲಿ ಕಲ್ತೆಗೆ ಬೇಗ ಲಕ್ಕದೆ ಎಳೆನುಮ ವಾಮಜಾಲ ಕರ್ತೊಂತಿருந்து ಪಿಲ್ಚಂಡಿನ ಸಂದಿಡುಂಡು. ಅವು ಎಂಚುಂಡು ಆರು ವಾಮಂದ ಕೊಟ್ಟಿಯ ಕಡತೆರು, ಆರು ವಾಮಂದ ಕೊಟ್ಟಿಯ ಕಡಪೊಡ್ಡ ದುಂಬು ಸಾಮಂದ ಬಾಳಿಕೆ ಕಡತೆರು, ವಾಮಂದ ಕೊಟ್ಟಿಯ ಕಡತೆರು. ಎಂಚಿನ ಕೆಂಡ ಯಜ್ಞಗು ಬೋಡಾಪಿನಂಚೆತ್ತನ ಕುಶ ಸಮಿತಿಲೇನೆ ದೀಪನಂಚೆತ್ತನ ಕೊಟ್ಟಿಯಗೆ ಸಾಮಂದ ಬಾಳಿಕೆ ಎಂದು ಪುದಾರೆ. ಐತಂಚಿ ವಾಮಂದ ಕೊಟ್ಟಿಯಗೆ ಪೊಗುವೆರು ಆರು ಮರತ್ತ ಪೊಲಿಂಕೆ ನೆಲತ್ತ ಕದಿಕೆ ಬತ್ತದೆ ಎಳೆ ನಮ್ಮ ವಾಮಜಾಲ ಕರಿತೇರು. ಎತ್ತು ಪೊರ್ಲದ ಪಾತೆರ ತುಲೆ ಸ್ವಾಮಿಲೆ ಮರತ್ತ ಪೊಲಿಂಕೆ ನೆಲತ್ತ ಕದಿಕೆ ಬತ್ತದೆ ಎಲೆ ನಮ್ಮ ವಾಮಜಾಲ ಕರಿತೇರು. ಈ ಕರಿಪುನ ಪೊರ್ತುಗು ಪೋಪುನ ಪೊರ್ತುಡು ತನ್ನ ಬೂಡು ಬುಡ್ನಗ ತನ್ನ ಬೊಡೆಡಿ ಬಾಳೊಳಿ ಸಂಖ್ಯೆಡಕ್ಕೇನು ಬೇರೆ ಏರಿಯಾವು ಕಂಬಳದ ಕಟ್ಟಪುನಿ ಬರ್ಪುನೆ ಕಂಬಳದ ಕಟ್ಟಪುನಿ ಏರು ಬರ್ಪಿನಿ ಕೇನ್ನಗ ಆಲು ಪಣಪಲ್ ಆರು ಕೇನ್ವೇರು ಶೆಟ್ಟಿ ಮಗೆ ಶೇನವೇ ಬರ್ಪುನ, ಬಂಟ ಮಗೆ ಬಾರಗೆ ಬರ್ಪುನ, ಅರಸು ಮಗೆ ಮುದ್ದು ಕುಮಾರಿ ಬರ್ಪುನ ಕೆನ್ನಗ ಅಕುಲು ಏರ್ಲತ್ತೆ ಎನ್ನ ತಗೆ ಈರ್ನ ನನಿಕೆ ಬಿರ್ಮನ ಬಾಳುಲಿ ಬರ್ಪುನಿ ಪಂದಾನಗ ಅರೇನು ಬತ್ತಿನಂಚಿತ್ತನ ಭಿನ್ನನ ತೂಂಕರಂದ ಉಜ್ಜಲ್ಡು ಕುಲ್ಲಲ ಅಂಗದಾನ ಅಸರು ಕೊಲ್ಲನ ತುಳುವೆರ್ನ ಸಂಸ್ಕೃತಿ ಎಂಚೆತ್ತನ ತುಲೆ ಪಾತಾಳಂದ ಪನಿ ನೀರಿನ ಅಕ್ಕಾಸಂದ ಅಟ್ಟಮರನ ಜಪುಡಾದು ಐಡ್ದು ನೀರಿನ ಮಗತ್ತದು ಪನೆಮರ ಐಡು ಮಗತ್ತದು ಆ ಕಾರ್ದ ಧೂಳುನು ಮೋನೆದ ಧೂಳುನು ನೆಡ್ಡಿದು ಅಕ್ಲಿನ ಬಾರಿ ಪೊರಡು ಎದ್ಕೊಂಡು ತೂಂಕನಂದ ಉಜ್ಜಲ್ಡೆ ಬೆಲ್ಲ ನೀರು ಪೇರು ಕೊರ್ಪುನ ಸಂಸ್ಕೃತಿ ನಮ್ಮ ತುಳುವೆರ್ ನಾವು. ಆ ಸಂಧಿ ಪಾರ್ದನುಡು ಆತ ಗಟ್ಟಿ ಕಟ್ಟದುಂಡು ಬತ್ತಿನಂಚಿತ್ತನ ಭಿನ್ನನ ತೂಂಕನಂದ ಉಜ್ಜಲ್ಡು ಕುಳ್ಳಾಲ ಆಯಗೆ ಕಬಳತ್ತಿ ಬೆತ್ತದ ಪೇರು ಕೊರ್ಲ ಅಂದ್ ಪಣಪೇರು. ಮೇರು ವಾಮಜಾಲಗೆ ಪೋಯಿನ ಪೊರ್ತುಡು ಮೇರು ಕನತು ಕುಳ್ಳಾವೇರು ತೂಂಕನಂದ ಉಜ್ಜಲ್ಡು ಕುಲ್ಲಾದ ಪೇರು ಕೊರ್ಪೇರು. ಆಂಡ ವಮಜಾಲ ಕರ್ತನಾರ ಪಣಪೇರು ನನ್ನ ನನಿಕೆ ಬೈದೆ ಬತ್ತಿನಂಚಿತ್ತ ನನಿಕೆ ದಾದ ಮಲ್ತೊಂದುಳ್ಳೆಂದು ತೂವಡತ್ತ ಐಕ್ ಪಂಚೋಲಿ ಬಚ್ಚಿರಿನ ದೆಪ್ಪೇರು ಕರಿಯ ಗಂಟೆ ಪುಚ್ಚದ ಒರುನು ಆರೆ ಬುಡುಪಾವೇರು ಬುಡುಪಾದು ಆ ದೈವನು ಕರಿಯ ಗಂಟೆ ಪುಚ್ಚೆ ಮಲ್ತದೆ ಆರೆ ಕಡಪುಡ್ದು ಕೊರ್ಪೇರು. ಈ ಕರಿಯ ಗಂಟೆ ಪುಚ್ಚೆ ಬತ್ತದೆ ಬಿರ್ಮನ ಬಾಳೊಲಿ ಕಡಪುಡ್ನ ಪುಚ್ಚೆ ವಾಮಂದ ಕೊಟ್ಟಿಯ ಕಡಪುಂಡು ಸಾಮಂದ ಬಾಳಿಕೆ ಕಡಪುಂಡು ಮಂಜು ಪೂಂಜರು ಕುಲ್ಲಿನಂಚೆತ್ತನ ತೂಂಕರಂದ ಉಜ್ಜಲ್ಡು ಜತ್ತದೆ ಮೇರ್ನ ಮಟ್ಟೆಲ್ಡು ಗೊಬ್ಬುಂಡು. ಅಪಗ ಮೇರು ಬಣಪೇರು ಓಯೋಯ ಬಾಳೊಲಿ ಸಂಖ್ಯೆ ಕೇಂಡನ ನಿನ್ನೊಂಜಿ ಪುಚ್ಚದ ಸಾವುಡು ಎಂಕು ಕುಲದ ನಿದ್ರೆರಿಜ್ಜಿ ವನ್ನಗ ಬಾಳೊಲಿ ಸಂಖ್ಯೆ ತೆಲ್ತು ಪಣಪೇರು. ಆ ಪುಚ್ಚಂದ ಗಟ್ಟಿಯಡೆ ಅನ್ನೆರೆ ಅವು ಇರ್ನ ನನಿಕೆ ಎನ್ನ ತಗೆನ ಬಾಳೊಲಿ ಭಜನದ ಪಿಲಿದೈವ ಪಿಲ್ಚಂಡಿ ಬನ್ನಗ ಅರೆಗೆ ಅಜಪ್ಪ ಆಪುಂಡು. ಅರೆ ಗೊರ ಅಜಪ್ಪ ಆಪುಂಡು ಅರಿ ಮತೆ ಭ್ರಮಣೆ ಆದ ಪೋಪೇರು. ಅಪಗ ಮೋನೆಗೆ ಆಲು ನೀರು ನೆಡ್ಡಿವಳು ಕೊಂಬಿನ ಗಿಂಡೆದ ನೀರು ನೆಡ್ಡಿವ ಲಕ್ಕದುಕೊಳ್ಳುವೇರು ದಾನೆ ಅಂಡಕ್ಕೆ ಎನ್ನಗ ಯಾನ ಅಪಗ ಲಕಲ ಮಲ್ಲಸ್ತಿಕೆ ಪೋರ್ತುದು ಮಗರಿಂದ ಆಯರವಲ್ಯತ್ತೆ ಯಾನು ಸೊರ್ಕೆಲು ಪೂಲುನು ತಿಂದೆ ಅಂಚಡೆಗೆ ಎಂಕ್ ಮಂಡ್ಯ ತಿರ್ಗಣು ಅಂದ್ ಆರು ಬಣ್ಪೇರು. ಅವ್ಲ ಅಕಲ ಮಲ್ಲಸ್ತಿಕೆನ ತೆಚ್ಪವೇರು ಅಲ್ತರ್ದೆ ಲಕ್ಕದ ಅನಗ ಮೇರು ಬರ್ಪೇರು ಬತ್ತದೆ ಆ ಮೇರನ ಬಾ ನನಿಕೆಲ ನಲ್ಕೆಲ ತೊಟ್ಟು ಬತ್ವೇರು ದೈವನು ಕೊರ್ಪುನ ಸ್ಥಿತಿ ನಿರ್ಮಾಣ ಆಪುಂಡು. ಈರೆಗೆ ವಾ ದೈವ ಬೋಡೊಂದು ಕೇನ್ನಗ ಆರು ಪಣಪುನ ಇರ್ನ ಬಾಳೊಲಿ ಭಜನದ ಪಿಲಿ ದೈವ ಪಿಲ್ಚಂಡಿ ಕೊರ್ಲೆ ಬನ್ನಗ ಆ ದೈವನು ಈರೆಗ ಆಳೆರ ಬಲ್ಲಿ ಬಣ್ಣಗ ಮೇರು ಸೆರಂಗಿರ್ದ ಒಂಜಿ ಸಾರ ಪಣವು ಕೊರ್ನಗ ಪಣವುದ ಮಿತ್ತು ಮೋಕೆ ಹೆಚ್ಚಾಂಡು ದೈವದ ಮಿತ್ತು ಮೋಕೆ ಕಮ್ಮಿಯಾಂಡು ತಾರೆಗೆ ಪೋತಿನ ಪಂಚೋಳಿ ಬಚ್ಚಿರೆ ಕುಕ್ಕುಗೆ ಪೋತಿನ ಮುಂಡೋಳಿ ಬಚ್ಚಿರನ ಬರೆಪೇರು ಪುಚ್ಚದ ಬೈರೂಪ ಬರೆಪೇರು ಮೇರ್ನ ಸೆರಂಗಿಗೆ ಪಾಡುವೇರು. ಆರ್ನ ಸೆರಂಗಿಗೆ ಪಾಡ್ನ ಪಣಪೇರು ದುಂಬು ಪಿರ ತೂವಡೆ ಎಡತ್ತು ಬಳತ್ತಿಗೆ ತೂವಡೆ ಒಂದು ಬಾಲೊಳಿ ಪಿಲಿ ದೈವ ಪಿಲ್ಚಂಡಿ ಜಾಗೃತೆ ಪಣದು ಕೊರ್ಪೇರು. ಅರೆಗೆ ದೈವ ತಿಕ್ಕಿನ ಸಂತೋಷಿ ಹೆಚ್ಚಾಪುಂಡು. ಆರ್ನ ಮರ್ಮಲ್ ಗಂಗೆ ಮದಿಮಲ್ ಎದುರು ಬನ್ನಗ பயக்கொல்ல பிலிக்கு தனே உள்ள பெத்த ஒட்டினங்க ஆள் ஒட்டுவேಳು ಅಳೆನ ಬಿಚ್ಚದು ಪಿಲಿ ದೈವ ಸುರುಕು ತನ್ನ ಪಜ್ಜನು ಮಂಜು ಪೂಂಜರ್ ನಡೆಟದೀಪುನಂದು ಪಿಲ್ಚಂಡಿನ ಕಾರ್ಣಿಕ ಇನಿಕ್ಕಲ ನಮ್ಮ ತುಳುವನಾಡು ಓಲು ಪೋಯಂದಂಡ ಮಲಯಾಳಿ ಕೊಂಡ ಪೋಂಡ ಮಲಯಾಳ ಚಾಮುಂಡಿ ಪೆರಾರಗೆ ಪೋನಗೆ ಪೆರಾರದ ಪಿಲ್ಚಂಡಿ ನಮಕ್ ಕೊಂಪದವ್ ಕೊಂಡ ಕೊಂಪದವ್ ಪಿಲ್ಚಂಡಿ ಪಿಲ್ಚಂಡಿ ಬರ್ಪನ ನಡೆ ಬಾರಿ ಅದ್ಭುತ ಪಿಲ್ಚಂಡಿ ಕುಲ್ಲುನ ಜಾಗೆನೆ ಎತ್ತರದ ಗುಡ್ಡೆ ನಿಕ್ಲ ಗೊಂಜಿ ಎಲ್ಲೆ ಉದಾಹರಣೆ ಪನ್ಪೆ ಒಂಜಿ ಪಿಲ್ಚಂಡಿ ದೈವದ ಪೆರಾರ ಕ್ಷೇತ್ರದ ಬಲವಂಡಿ ದೈವಗಲ ಪಿಲಿಚಂಡಿಗೆ ದೈವಗಲ ಆಪನಂಚಿತ್ತನ ಯುದ್ಧದ ಕಥೆಟೆ ಬರ್ಪುಂಡು ಪಿಲ್ಚಂಡಿ ಬನ್ಪುಂಡು ಬಲವಂಡಿ ಬನ್ಪುಂಡು ಯಾನೊಂಜಿ ಪೊಯ್ಲು ಪೊಯ್ಯಂಡ ಅವಳು ಸೂಜಿಗಲ ನೂಲುಗಲ ಇಡೆಜ್ಜಿ ಅಪ ಪಿಲ್ಚಂಡಿ ಬನ್ಪುಂಡು ಯಾನೊಂಜಿ ಪೊಯ್ಲು ಪೊಯ್ಯಂಡ ಪೆಟ್ಟು ಒಂಜಿ ತುಂಡುರಡ್ಡು ಓಡೆ ಮುಟ್ಟ ತಾಕತ್ತದ ಪಿಲ್ಚಂಡಿ ದೈವಕ್ಕೆ ಎಂಡ ಸಂತೆದ ಕಂಡೋಡು ಉಂಟುದು ಬಾಲ ಸೇಮಿ ತೇರಿನ ಪೆಟ್ಟು ಒಂಜಿ ತುಂಡುರಡ್ಡು ಮಲ್ತದು ಪಿಲ್ಚಂಡಿ ಅರಿಕೆ ಮಲಪುನಗ ಬಾಲೊಲಿ ಸೇಮಿತೇರಿನ ನಮ್ಮ ಬಾಳ ಸೇಮಿತೇರಿನ ಜೀವ ಮಲ್ತಿನಂಚೆತ್ತನ ತಾಕತ್ತದ ದೈವ ಪಂಡ ನಿಗ್ರಹ ಅನುಗ್ರಹ ರಡ್ಡುಲ ತಾಕತ್ತಿತ್ತನ ಶಕ್ತಿ ತಂಡ ಆ ಪಿಲ್ಚಂಡಿ ಪಣಪನವೇನ ನಮ್ಮ ಏಪಲ ಮದಪೆರೆ ಬಲ್ಲಿ ಅಂಚೆತ್ತನ ಕಾರ್ಣಿಕದ ದೈವ ನಮ್ಮ ಪಿಲ್ಚಂಡಿ ನಮ್ಮ ನಡೆಟುಂಡು. ಅಂಚೆನೆ ನಮ್ಮೊಟ್ಟಿಗೆ ಕಲ್ಲುರ್ಟಿ ಕಲ್ಕುಡನ ಕತೆ, ಕರ್ಬದ ಬೇಲೆದಾಯ ಕರ್ಬೊಟ್ಟಿಗಾರೆ, ಚೊಂಬುದ ಬೇಲೆದೆ ಚೊಂಬೊಟ್ಟಿಗಾರೆ, ಮರತ ಬೇಲೆದೆ ಮಲೆನಾಡಚ್ಚವೆ, ಬಂಗಾರದ ಬೇಲೆದೆ ಯಾರಣಿ, ಕಲ್ಲದ ಬೇಲೆದೆ ಕಲ್ಕುಡೆ. ಈ ಪಂಚಾಲರು ವಿಶ್ವಕರ್ಮ ಸಮುದಾಯದ ಪಂಚಾಲರು ಐಟ್ ನಮಕ್ ಶ್ರವಣ ಬೆಳಗೋಳಗು ಶಂಭು ಕಲ್ಕುಡೆ ಬೇಲೆಗೆ ಪೋಪೇರು ಬೇಲೆಗು ಪೋಪನಂಚೆತ್ತನ ಪೊರ್ತುಡು ನಾಲು ಜೋಕುಲೆಗೆ ನಾಲು ಬೇಲೆ ಕೊರ್ತಲು ಅಂಬೆ ಅಮ್ಮೆ ಕೊರ್ತೆ ಅಕೇರಿದ ಬಂಜಿನಾಳುಳ್ಳಲು ಮೇನ ಬೊಡೆದಿ ಶಂಭು ಕಲ್ಕುಡನ ಬೊಡೆದಿ ಬಂಜಿನಾಳಾದಿಪ್ಪೆಳು ಪೋಯಿನಾರು ಏಪ ಬರ್ಪರಕ್ಕೆ ಎನ್ನಗ ಬಾರೋಡು ಬಾರ ಅಂಗಾರೆ ದಿನ ಬರುವೆ ಯಾನು ಏಪ ಬರುವೆ ಎಂದು ಪಂಡ್ರೆ ಅಪ್ಪುಜಿಲೆ ಬರ್ಪೆ ಆತನೇಟಿ ಜತನುಡಿಪ್ಪುಲ ಅಲೆಗೆ ಬೋಡಾಪನ ವ್ಯವಸ್ಥೆ ಮಲ್ತು ಪೋಪೆ ಆಂಡ ಮೂಲ ಪೆದ್ದುಬಳು ಪೆದ್ದಿನಂಚಿತ್ತನ ಅಮರ ಜೋಕುಲಿಡು ವೀರೇ ಪಣಪನ ಗೊಬ್ಬೆರೆ ಪೋನಗ ಆ ಜೋಕುಲು ಪೂರ ಕುಲದೂಸುವೆರು ಕುಲದೂಸುನ ಪೊರ್ತುಡ ಅಮ್ಮೆಜ್ಜಿನ ಅಮ್ಮೆದಾಂತಿನ ಬಾಲೆ ಪನ್ನಗ ಆಯ ಬತ್ತದ ಅಪ್ಪೆಡ ಬುಳಿಪುನಗ ಪಣಪಲ ಅಪ್ಪೆ ಅಮ್ಮೆದಾಂತಿನ ಬಾಲೆತ್ತ ಮಗ ಇನ್ನ ಅಮ್ಮೆ ಆರು ಶಂಭು ಕಲ್ಕುಡೆ ಆರು ಮಲ್ಲ ಶಿಲ್ಪಕಾರಿ ಆರು ಶ್ರವಣ ಬೆಳಗೋಳಗು ಕೆತ್ತೆರೆ ಪೋತೆರೆ ಶಿಲ್ಪಕಲೆ ಕೆತ್ತೆರೆ ಪೋತೆರೆ ಬನ್ನಗ ಅಮ್ಮೆರನ ನಾಡೊಂದು ಮೇ ಪೋನಗ ತಂಗಡಿ ಬಣ್ಣೊಳ್ಳ ಚಕ್ಕುಲಿನ ಕಟದು ಕೊರಪಲು ಅವಳು ಅಮ್ಮೆರ್ನ ಬೇಲೆಡ ಊನ ಪಂಡದು ಅಮ್ಮೆರು ತನ್ನ ಉಳಿಟು ತನ್ನ ಜೀವನೆ ದೆತ್ತೊನ್ನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಅದು ಅಮ್ಮೆರನ ಕೆರಿ ದೋಸ ಬತ್ತಂಡ ಪಣಪುನಂಚೆತ್ತನ ಪಾತೆರದೊಟ್ಟಿಗೆ ಮಾಮಲ್ಲ ವೀರೆ ನೆಟ್ಟು ಚಾತುರ್ಪುದಾಯಿ ಶಿಲ್ಪಕಲಿಟ್ಟು ಬಾರಿ ಖ್ಯಾತಿ ಪೋಯಿನ ಪಣಪುನ ಪುದರ್ಡು ಬನ್ನಗ ಕಾರ್ಲದರಸು ಭೈರವ ಸುಡೇರು ಗೊಮ್ಮಟನ ವಿಗ್ರಹ ಕೆತ್ತೊಡ ಬಣವಿನ ಕೆಂಡೊನ್ನಗ ಬಾರಿ ಪೊರ್ಲದ ಗೊಮ್ಮಟನ ವಿಗ್ರಹ ಕೆತ್ತುವೆರು ನನ ಇಂಚಿತ್ತಿನ ಗೊಮ್ಮಟನ ವಿಗ್ರಹವಲ್ಲ ಕೆತ್ತೆರ ಬಲ್ಲಿ ಪಣದಾಯಿಡ ನಟ್ಟೊನ್ನಗ ಎನ್ನ ಕುಲ ಜನ್ಮದ ಬೇಲೆ ಕೊಂಡೆ ಹುಲಿ ಮಂಡೆಬಾಜಿ ಅಲಕಂದ ಕೋಲು ಬಲಕಂದ ಬಲ್ಲು ಉಂದು ಎನ್ನ ಸೊತ್ತು ನಿಕುಲು ಕೊರ್ಪುನಂಚೆತ್ತನ ಬೊಳ್ಳಿ ಬಂಗಾರ ಪಣವು ಪದ್ದೆಯಿ ಅವು ಸರಪೊಳಿ ಬಂಗಾರದ ಸರಪೊಳಿ ಎನ್ನವತ್ತು ಯಾನು ಎನ್ನ ಕುಲ ಜನ್ಮದ ಬೇಲೆ ಬೆನ್ಪೆ ಉಳ್ಳಾಯ ಅಂದ ಪನ್ನಗ ಆಯನ ಒಂಜಿ ಕೈಕ್ ಕೋರಬಲೆ ಪಾಡ್ದು ಬೊಕ್ಕೊಂಜಿ ಕೈನ ಕಡಪೇರು ಒಂಜಿ ಕಾರಿಗೆ ಕಾರದಂಡೆ ಪಾಡ್ದು ಬೊಕ್ಕೊಂಜಿ ಕಾರನ್ನು ಕಡಪೇರು ಕೈಕಾರು ಕರ್ತೊಂದು ಪೋ ಕರ್ತಿನಂಚಿತ್ತಿನ ಆ ವೀರೇ ವೇಣೂರುಡು ಪೋದು ತೆರಡೊಂದು ಗೊಮ್ಮಟನ ವಿಗ್ರಹ ಕೆತ್ತುವೆರು ಆ ಗೊಮ್ಮಟನ ವಿಗ್ರಹನ ಕೆತ್ತನಗ ನಾಡೊಂದು ಬತ್ತಿನಂಚೆತ್ತನ ತಂಗಡಿ ಕಾಳಮ್ಮ ಅಣ್ಣನ ತರ್ಕದ ಪಣಪಳ ಅಣ್ಣ ಕಂಡ್ಯನನ್ನ ಕೊಲೆಮ ಅತ್ಯಾಚಾರ ಮಲ್ತನಣ್ಣ ದಾದ ಅನ್ಯಾಯ ಮಲ್ತ ಬನ್ನಗ ಯಾನು ಕಂಡಿಜಿ ಮಗ ಕೊಲೆಸುಳಿಗೆ ಮಲ್ತುಜಿ ಕುಲ ಜನ್ಮದ ಬೇಲೆ ಬುಡಯ ಪನ್ನಕ್ಕ ಕಾರ್ಲದರಸು ಭೈರವ ಸುಡೆ ನಂಜಿ ನರಕಡು ಕೊರ್ನಂಚಿತ್ತಿನ ಎಂಗ್ ಇನಾಮು ಮಗ ಅಂದ ಪನ್ನಗ ಇಂಚಿತ್ತಿನ ಅಕ್ಲಿನ ಜೋಗದ ಮಾನವೇರಾದಂತದು ಆಳ್ಯರ ನಂಗೆ ಸಾಧ್ಯತೆಜ್ಜಿ ನಮ್ಮ ಮಾಯಕಂದ ಶಕ್ತಿಲಾದು ಮೊಕ್ಕಳಿಗೆ ನಮ್ಮ ಕಾರ್ಣಿಕನು ತುಚ್ಪಾಡು ಬನ್ಪೇರು ಮಾದೇವರನ ಅಡಿಯಂಗನುಡ ಪತ್ವೇರು ಮೂಜಿ ಕಲ್ಲು ಪತ್ವೇರು ಮೂಜಿ ಕಲ್ಕಾಟ ಕಲ್ಕದ ಅಕಲು ಜೋಗ ಬುರ್ದು ಮಾಯೋಡ ಆಪೇರು ಕಾರ್ಣಿಕದ ತಗೆ ತಂಗಡಿ ಆಪೇರು ಕಾರ್ಲದರಸು ಭೈರವ ಸುಡಗ ಮರಳು ಪಟ್ಟವೇರು ಪಟ್ಟದಾನೆಗೆ ಪಟ್ಟದಬ್ಬೆಗೆ ಮರಳು ಪಟ್ಟವೇರು ಕಡೆಕಾರ್ಲನ ಸುಡುಸುಗಾರಿ ಮಲ್ಪೇರು ಉಡ ಉಬಾರ ವೈಲಾಯರ್ನ ಒಂಜಿ ಮಂತ್ರ ತಂತ್ರನ ಪೊಲ್ತುದು ಆರ್ನ ತಾಂತ್ರಿಕ ಸಿದ್ಧಿದ ಶಕ್ತಿಯ ಪೇರು ತುಳುನಾಡದಾದ್ಯಂತ ಮೇರೆ ಪೇರು ಯಾನ ದಾಯ ಪಣಪೆಂದು ಕೇಂಡ ದೈವಳ್ನ ಕತೆಕ್ಕಲೇನ ಬುಡಪ ಒಂದು ಪೋನಗ ಐತ ಉಳೈ ಅದಮ್ಯವಾಯಿನಂಚೆತ್ತಿನ ಉಳ ತಿರ್ಲುಂಡು ಉಂದನ ತೆರಿಯೋನ್ನಂಚೆತ್ತಿನ ಒಂಜಿ ಸ್ಥಿತಿ ನಮಡ ಮಾತೇಳಬೋಡು ಈಜಿಂದಂಡ ಚಿತ್ರ ಚಿತ್ತವಿಲ್ಲದೆ ಗುಡಿಯ ಸುತ್ತಿದೊಡೆ ಫಲವೇನು, ಎತ್ತು ಗಾಣವನ್ನು ಹೊತ್ತುತ್ತಾ ನಿತ್ಯದಲ್ಲಿ ಸುತ್ತಿ ಬಂದಂತೆ ಪಣದು ಸರ್ವಜ್ಞ ಬನ್ಲೆ ಕಾಪುಂಡು. ಇನ್ನು ದೈವಳಿಗೆ ಪೂಪೂಜನೆ ಕೊರ್ಪ ಆರಾಧನೆ ಮಲ್ಪ ದೈವದ ಕತೆ ಚರಿತ್ರೆ ಕಾರಣಿಕ ಅತ್ತನ ಉಳ ಕಟ್ಟುಪಾಡ್ಲು ಪೂರ ನಂಗೆ ಗೊತ್ತಾಂತಿ ನನ್ನ ಚಿತ್ತನ ಸ್ಥಿತಿ ನಿರ್ಮಾಣ ಆಪುಂಡು. ಬಂದುಳೆ ಒಂಜಿ ಸಂಗತಿ ಯಾನ್ ನಿಕ್ಲೆಗೆ ಈ ಪೊರ್ತುಡ್ ನಿಕ್ಲೆ ಎದುರು ಬುಡುಪ ಅದು ದೀಪೆ ನಮ್ಮ ದೈವಾರಾಧನೆ ಮಲ್ಪ ಇತ್ತದ ಈ ವಿಜ್ಞಾನ ಯುಗ ಬಣ್ಪೇರ್ ಈ ಯುಗ ತಕ್ಕಲೆಗೆ ದೈವ ಉಂಡ ಉಂಡ ಅತ್ತಂಡ ದೈವ ಎತ್ತಂಡದಾದ ಮಾರೆ ಕೆಲವು ಕಡೆ ಹಂಚಾಪುಂಡು, ಕೆಲವು ಕಡೆ ಇಂಚಾಪುಂಡು, ಕೆಲವು ಕಡೆ ಬನ್ನ ಸತ್ಯ ಆಪುಂಡು, ಕೆಲವು ಕಡೆ ಬನ್ನ ನಡಪುಜಿ ಉಂದುದಾದ ಅಂದಕೇನುವೇರು. ಕೆಲವು ಕಡೆ ದೇವರನ ದೈವದ ಸಾನೋಗ ಪೊಗ್ಗುದು ಬಳಿ ಬಂಗಾರ ಕಂಡೊಂದು ಕೊನ ಪೇರು ಮಾರೆ ಅವನ ದೈವ ಇಜ್ಜ. ಕೆಲವು ಜನಕ್ಕೆ ನನ್ನ ಚಿತ್ತನ ಪ್ರಶ್ನೆ ಉಂಡು ಬಂದುಳೆ ತುಳುವ ನೆಲಟ ದೈವಳುಲ್ಲೇರಿ ವಾ ಸ್ವರೂಪಡುಲ್ಲೇರಿ ಬಾರಿ ಪೊರ್ಲುದ ವ್ಯಾಖ್ಯಾನ ನಿಕ್ಲೆದ್ರು ದೀಪತಿಲೆ. ಎಂಡೊಂದ್ ಜನ ಪ್ರಶ್ನೆಗೆ ಎಂಡೇರಿ ಕತ್ತಲ್ ಸಾರ್ರೆ ದೈವ ಕಟ್ಟು ನಕಲಿಗೆ ದೈವ ಬರ್ಪುಂಡೋ ಸಾನ್ನಿಧ್ಯೋಡು ದೈವ ಉಂಡ ಒಂದು ನಿಕಲು ಮಾತಿರ್ಲ ತೆರಿಯೋ ನೋಡು ಐಕ್ಯಬೋಡ ಈ ಕ್ಷೇತ್ರನೇನ ಬಾರಿ ಮೆಚ್ಚುವೆ ದಾಯ ಮೆಚ್ಚುವೆ ಎಂದು ಕೇಳಲೇನ ಪಣಂದು ಬೋನಗ ತೆರಿಪವೆ ದೈವ ಎಂಚ ಇಪ್ಪುನು ಓಲಿಪ್ಪುನು ಏಪ ಇಪ್ಪುನು ದಾದ ಸಂಗತಿ ಪಣಪನ ನಿಕ್ಲೆದ್ರು ಬುಡ್ಪಾದ ದೀಪಕೇನ್ಲೆ. ದೈವ ಅವು ಮೂಜಿ ಪ್ರಕಾರಡು ದೈವ ನಿಲಯಪುಂಡು. ದೈವ ಕುಲ್ಲುನ ಜಿಡ್ಡೆ ತೂತರಣಿಕುಲು ಸ್ವಾಮಿಲು ಬಂಡೇರಿ ಒಂಜಿ ದೊಂಪೊಗು ನಾಲು ಕಾರು ನಾಲು ಕಾರದ ಬಗ್ಗೆ ವ್ಯಾಖ್ಯಾನ ಕೊರುವೇರು. ನಮ ಕುಲ್ಲುನ ಜಿಡ್ಡೆ ಉಂಡತೆ ಐಕ ನಾಲು ಕಾರು ಆಯ್ತ ಅರ್ಥ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುರುಷಾರ್ಥ ಅಂತ ಅರ್ಥ. ಆಯ್ತ ಬಗ್ಗೆ ವ್ಯಾಖ್ಯಾನ ಸ್ವಾಮಿಲು ಕೊರ್ಪೇರು ಐಕೊರ್ರೆ ಜನಯಾನತ್ ಆಂಡ ಮೂಜಿಕಾರದಕ್ಕೆ ವ್ಯಾಖ್ಯಾನ ಕೊರ್ರೆ ಜನಯಾನ್. ಓ ಮೂಜಿಕಾರದ ದೈವ ಕುಲ್ಲುನ ಮೂಜಿಕಾರದ ಜಿಡ್ಡೆ ಉಂಡು ಅವು ನಾಲ್ಕು ಕಾರದ ಜಿಡ್ಡೆಡು ಕುಲ್ಲುನ ಕ್ರಮ ಇತ್ತೆತ್ತೆ ನಾಲ್ಕು ಕಾರಲ ಮಲ್ಪೇರು ದೈವ ಕುಲ್ಲುನ ಜಿಡ್ಡೆಗೆ ಮೂಜಿಕಾರ ದಾದ ಮೂಜಿಕಾರದ ಅರ್ಥ ಎದುರ್ದವು ಸಾನ್ನಿಧ್ಯದ ಶಕ್ತಿ, ರಡ್ಡನೆ ತಾವು ಕುಟುಂಬದ ಭಕ್ತಿ, ಮೂಜನೆ ತಾವು ಕಟಿ ಇಸಮಕ್ಕಳೇನ ನಿಯಮ ನಿಷ್ಠೆ. ಸರಿ ಕೆಬಿಗೊಂಡೆ ಮಲ್ತಕ್ಕೆ ನೋಡು ಎದುರ್ದವು ಸಾನ್ನಿಧ್ಯದ ಶಕ್ತಿ. ಸಾನ್ನಿಧ್ಯದ ಶಕ್ತಿ ಬಂಡದಾದ ಸಾನ್ನಿಧ್ಯದ ಶಕ್ತಿ ಎಂಚ ಸಾನ್ನಿಧ್ಯದ ಶಕ್ತಿ ಒಲ್ಪ ಸಾನ್ನಿಧ್ಯದ ಶಕ್ತಿ ಒಲ್ಪ ಕೆಂಡ ಯಾನೆ ಕಡೆ ಪಂಡತ್ತೆ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ಒಂದು ಸಾನ್ನಿಧ್ಯ, ನೀರಿಗಲ ನೀರೆಲಗಲ ಇನೆ ಇತ್ತಿನ ಜಾಗೆ ಉಂದು ಸಾನ್ನಿಧ್ಯ. ಇನಿಕೋಡೆ ಸಂಪುಲ್ಲ ಜಾಗೆ ಉಂಡ ಇನಿ ಉಷ್ಣೊಲ್ಲ ಜಾಗೆ ನೂಕುಲ್ಲ ಸೀಮೆ ಆತನ ದಾಯಿಗೆ ದೈವದ ಅಡಿಯಂಗನ ಪೂರ ಇಂಟರ್ಲಾಕ್ ಕಾಂಕ್ರೀಟ್ ಪಂಡಿನ ಬಲಿಪುಜಿ ನೆನೆತಿನ ಕೋಡಿ ಎತ್ತುಜಿ ಮಧ್ಯಾಹ್ನದೊಂಜಿ ದೈವದ ಅಡಿಯಂಗರಡು ಉಂತಿಯರ್ನಂಡ ಕಾರ್ದಡಿ ಸುಡು ಸುಡು ಬನ್ಪುಂಡು ನೆತ್ತಿ ಸುಡು ಸುಡು ಬನ್ಬನು ಬಕ ವಾ ದೈವ ಬರು ವಾ ದೇವೇರು ಬರು ದೈವದ ಅಡಿಯಂಗನ ಮಣ್ಣೇ ಇಪ್ಪೊಡು ಐಕ ಬಣಪುನೆ ಯಾನು ಬಲತಕಾರ ಉಂಗುಷ್ಟೋನು ಈ ಮಣ್ಣಿಗೆ ಉರಿದು ಮೂಡಾಯಿಗೆ ಮೋನೆ ಪಾರ್ದು ಎನ್ನ ಗರ್ಭಗುಂಡೋಗಿ ಬೆರಿಬಾರ್ದು ಏಳು ಜಿಡಿದ ಸಂಕಾಮಾಲನ ದಂಗಾದು ಕೊರ್ಪನ ನುಡಿ ಸತ್ಯನು ಗೆಂದಾವೆ. ಇನಿ ದೈವ ಓಡೆ ಕಾರು ಊರ್ನು ಕಾಂಕ್ರೀಟ್ಗೆ ಓಡೆ ಮಣ್ಣು ತಿಕ್ಕೊಂಡವು ಏತು ಊರುಂಡ್ಲ ಮಣ್ಣು ತಿಕ್ಕು ಅಡೆವರೆ ಮುಟ್ಟೋ ನಮ್ಮ ಪರಿಸ್ಥಿತಿ ಆತನ ವಾ ಕಾರಣಗುಲ ನಮ್ಮಡ ಏತೆ ಪಣವಿಪ್ಪಡೆ ನಮ್ಮ ದೈವದ ಅಡಿಯಂಗನಗು ಇಂಟರ್ಲಾಕ್ ಪಾಡಡೆ ಕಾಂಕ್ರೀಟ್ ಪಾಡಡೆ ಕಾಂಕ್ರೀಟ್ ಪಾಡಿಯರದಂಡ ದೈವ ಸಾನ್ನಿಧ್ಯ ಅವು ಕ್ಷೀಣ ಪುಂಡು ಐಕ್ಯಬೋಡಾದೆ ಬಂತನಿ ವಾ ಪೊರ್ತುಲ ಭಯಭಕ್ತಿಡು ಬರ್ತದೆ ಈ ಗುಡ್ಡೆಡೆ ಪಿಲ್ಚಂಡಿನ ಕಲ್ಕುಡ ಕಲ್ಲುಟಿನ ನಡೆಕ ಅಡ್ಡಬೂರ್ನಾಗ ಗಂಧ ಕೊರಿಯರೆ ಮುಕ್ಕಲ್ದಿಜ್ಜರು ಅಪ್ಪಗ ಮಣ್ಣೇ ಗಂಧ ಅವೇನು ಪಾರ್ದು ಪೋವಡು ಐಟಿಪ್ಪುನು ಕಾರ್ಣಿಕ ದಾಯಗ ಈ ಮಣ್ಣಿಡ ಆ ಕಾರ್ಣಿಕೊಂಡು ಗೊತ್ತುಂಡೆ ನಿಕ್ಲೆಗೆ ನಮ ಒಂತೆ ಸುಬ್ರಹ್ಮಣ್ಯಗೂ ಕೈತಲುಳ್ಳ ತುಳುವ ನೆಲತ ಮಾತ ಮಣ್ಣುಲ ಸುಬ್ರಹ್ಮಣ್ಯನ ನೆಲತಲಕನೆ ದಾಯಗ ಈ ನೆಲತ ಮಣ್ಣಿಗೆ ಕಾರ್ಣಿಕ ಅಂದಕೇಂಡ ನಾ ಘ ಪಂಡ ದಾದ ಅಂದಕೇಂಡ ನ ಅಘ ಅವು ಸ್ಥಿರವಾದ ಉಂತಂದಿನವು ಚಲನಶೀಲಾದಿಪ್ಪುನವು ಸಂಕರ್ಷಣ ವೈಬ್ರೇಷನ್ ಉಂದು ನಾಗ ಸೂರ್ಯನ ಸುತ್ತ ಭೂಮಿ ತಿರ್ಗುಂಡು ಭೂಮಿದ ಸುತ್ತ ಚಂದ್ರ ತಿರ್ಗುಂಡು ನವಗ್ರಹಗಳು ಸೂರ್ಯನ ಸುತ್ತ ತಿರುಗುವ ಎಂಚ ತಿರುಗುವ ಈ ಮುಖೇನ ತಿರ್ಗುಂಡು ಈ ವೈಬ್ರೇಷನ್ ಮುಖೇನ ತಿರ್ಗುಂಡು ಅವು ನಾಗ. ಅವು ನಾಗ ಅವೇನ ಆರಾಧನೆ ಆ ನಾಗನ ಸರೀಸೃಪ ನಾಗನ ಮುಖೇನ ದಾಯ ತೂತ ಇನ್ನಿತ ದಿನ ಒರಿ ರಮೇಶೇ ಪಣಪನ ಜವಣಿ ಬೊಕ್ಕ ಆಟ ಇತ್ತಂದಂಡ ಆಯಗ ಸೋಕುಡು ಕೋಲ್ ಕಿರೀಟ ಕಟ್ಟದೆ ಊರ್ಧ್ವ ತ್ರಿಪುಂಡ್ರ ಪಾರ್ದೆ ಐಕ ನಾಲ್ಕು ಕೈ ಕಟ್ಟದೆ ಪೀತಾಂಬರ ತುತ್ತಾದೆ ಶಂಕ ಚಕ್ರ ಗದಾ ಪದ್ಮಕೋರುಂಡ ಆಯನ ರಮೇಶೇ ಬನ್ಪೇರ ಆಯನ ನಾರಾಯಣೇ ಬನ್ಪೇರು ಪಂಡ ನಾರಾಯಣನ ಈ ವ್ಯಕ್ತಿನ ಮುಖೇನ ತೂತೀನಿ ಅಂಚನೆ ಸರೀಸೃಪ ಸರ್ಪದ ಸರ್ಪನ ಸರ್ಪದ ಮುಖೇನ ನಾಗನ ದಾಯ ತೂತ ಪಂಜುರ್ಲಿ ದೈವದ ಸಂದಿನ ಬುಡುಪಲ ಐಟು ಬಂದ್ಪುಂಡು ಕಲ್ಲಡನಾಗೆ ಪುಂಚೋಡು ಸರ್ಪೆ ಸರಕಲ್ಲ ಸುರೇರು ದೆರಕಲ್ಲ ಬೆರುಮೇರು ಭಾರಿ ಪೊರ್ಲುಡು ನುಡಿ ಕಟ್ಟುಡು నేను ಒಕ್ಕೆರೆ ಬುಡ್ಸೋತಿಜ್ಜಿ ನಂಕಾತಿ ಆತ ಸ್ಪಷ್ಟ ಉಂಡು ದಾಯೆ ಈ ಸರೀಸೃಪ ಸರ್ಪನ ನಾಗದೇವೆರ್ಲಕ ಪೂಜೆ ಮಲ್ತ ಸರ್ಪ ಸಂಸ್ಕಾರ ಮಲ್ಪ ನಮ ದಾಯಗೆ ಪೊಕ್ಕಡೆ ಮಲ್ತಿನತ್ತು ದುಂಬುದಕ್ಕಲು ಮೂರ್ಖೆರತ್ತೆ ನಮ್ಮ ತುಳುವ ನೆಲ ಅವು ಸಂಪುದ ಮಣ್ಣು ತುಳು ಪಂಡ ಮೃದು ಮೆತ್ತೆನ ದಾಯೆ ನೆಕ್ ತ್ರಿಗರ್ತ ಅಂದುಪುದಾರೆ ಮೂಜಿ ಸುತ್ತ ನೀರು ಒಂಜಿ ಕಡೆ ಭೂಪ್ರದೇಶ ನೀರು ತಿರ್ಗೋಸುಡು ತಿರ್ಗನಗ ಮಣ್ಣದ ಮಲೈಲಕ್ಕೊಂಡು ಅವು ಒಂದುದು ಒಂದುದು ಒಂದು ದಾಯಿನ ಭೂಮಿ ತುಳುವ ನೆಲ ಅವು ರೈತನ ಮಿತ್ರ ಆಯಿನಂಚತ್ತ ನಕ್ಕುರುಗು ತೆನಸಾಪುಂಡು ನಕ್ಕುರು ತಿಂದದು ಜೌಗು ಮಲ್ತುಂಡು ಜೌಗು ಮಲ್ತಿನ ಮಣ್ಣನ್ನು ಉದಲು ತಿನ್ಪುಂಡು ಉದಲು ತಿಂದದ ಪುಂಚ ಕಟ್ಟುಂಡು ಪುಂಚ ಕಟ್ಟಿನ ಮರಿ ಪರತದು ಸುಯಿಂತದು ಮರಿ ಕುಳ್ಳುಂಡು ಒಂದು ಸಾಮಾನ್ಯ ನೆಟ್ ದಾದ ಸಂಗತಿಂದ ಕೇಂಡ ಸಂಗತಿಪ್ಪುನ ಮೂಲ ಗಟ್ಟದ ಮಿತ್ತು ಬೊಂಡ ಸರ್ಪೋನು ಹಾಕದ ಕೆರ್ಪೇರು ಕೆಬಿಗೊಂಡೆ ಮಲ್ತಿಕೇನ್ಲೆ ಗಟ್ಟದ ಮಿತ್ತು ಬೊಂಡ ಸರೀಸೃಪ ಸರ್ಪೋನು ಹಾಕದ ಕೆರ್ಪೇರು ತುಳುವ ನೆಲಟ ಸರ್ಪನ ಕೆರ್ಂಡಲ ದೋಸ ಕೆರ್ಪಂಡಲ ದೋಸ ತೂಂಡಲ ದೋಸ ತೂಪಂಡಲ ದೋಸ ಅಂದ ನಂಬುವೇರು ದಾಯಗ ಗೊತ್ತುಂಡೆ ಈ ತುಳುವ ನೆಲದ ಸಂಪುಲ್ಲ ಜಾಗೆಡು ಆ ಮರಿ ಪರತ್ತಿನ ಮಣ್ಣುಂಡತ್ತೆ ಅವು ನಮ್ಮ ಚರ್ಮ ವ್ಯಾಧಿಗೆ ಮರ್ದು ಅವು ನಮ್ಮ ಚರ್ಮ ಸೀಕಿಗೆ ಮರ್ದು ಐಕ್ ಬೋಡಾದೆ ಪಚ್ಚಡೆ ಒರ್ಬಡೆ ತುತುದು ಕುಮಾರದಾರ ನದಿಟ್ಟು ಮುರುಕುದು ಆ ಮೂಲ ಸಾನ್ನಿಧ್ಯವರೆ ಮುಟ್ಟ ನಮ್ಮ ಪಾಡು ನಂಚಿತ್ತಿನ ಮಾಮಲ್ಲ ಸೇವೆ ಅವು ಮಡತನ ಸೇವೆ ಅವು ಉರುಳು ಸೇವೆ ಆ ಉರುಳು ಸೇವೆ ಪಾಡಿಯನ್ನಂಡ ಚಂಡಿ ಕಂಟು ಚಂಡಿ ಮೇಯ್ಟ್ ಮೇಯ್ಕ್ ನಂಕ ಪತ್ತಿನಂಚಿತ್ತಿನ ಈ ಪುಂಚದ ಮಣ್ಣದ ಹತ್ರ ನಂಕ ಮಡ್ ಥೆರಪಿ ಆಪುಂಡು ಆಂಗ್ಲದ ಚರ್ಮ ವ್ಯಾಧಿ ನಿವಾರಣೆ ಆಪುಂಡು ಯಾನು ಪೋಯ್ ಸರ್ತಿದ ಅಧ್ಯಕ್ಷರು ಪುನಃ ಪಂತೆ ಭಾಷಣಡು ಇತ್ತಮಿನ ಪೊರೆಲಿ ಎರಡ ಚರ್ಮ ವ್ಯಾಧಿ ನಿವಾರಣೆ ಚರ್ಮ ಜಾರುಂಡು ದಯ ಕಾಂಕ್ರೀಟ್ the ಮಾರ್ಗ ಬಾರ್ದಾರ ಅಡೆ ಮುಟ್ಟ ಕಾಂಕ್ರೀಟ್ ಬಾರ್ದಾರ ಒಂಡೆ ಒಂದು ತಮಾಷೆ ಅಲ್ಲ ಸತ್ಯ ದಾಯ ಗೊತ್ತುಂಡೆ ಈ ನೆಟ್ಟು ಮೂಲ ಮಾತ್ರತ್ತೆ ಕುಡುಪು ಸುಬ್ರಾಯ ದೇವರ ತಲಟು ಮಾಡತನ ತಿಬಾರಿ ಬಣಬುನಂಚಿತನ ದೈವ ಸಾನ್ನಿಧ್ಯೋಡು ಮಾಡತನ ಉದ್ದಾರ ಎರಡು ಪಕ್ಕ ಸಲಟು ಮಾಡತನ ಮಡತನ ಸೇವೆ ತುಳುವ ನೆಲತ ಶ್ರೇಷ್ಠ ಸೇವೆ ದಾಯಕೇಂಡ ಒಂದು ಪುಂಚದ ಮಣ್ಣು ಮಡೆ ಮಡಸ್ಥಾನ ಎಂಚ ಬತ್ತಂಡು ಒಂದು ನಿಕ್ಲೆ ಗೊತ್ತಿಪ್ಪಡೆ ಶಬ್ದ ವಿಂಗಡಣೆ ಮಲ್ಪನಗೆ ಏನಪ್ಪ ಇದು ಮಡತನ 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 ಓಹೋ ಇದು ಮಡೆ ಸ್ನಾನ ಆಗಿರ್ಬೋದು ಅಕುಲೆ ಕಲ್ಪನೆ ಮಲ್ತೀರಿ ಐದು ಬಕ್ಕೋ ಹಾಗಾದ್ರೆ ಯಾವ ಮಡೆ ದೇವರ ಉಚ್ಚಿಷ್ಟ ಉಚ್ಚಿಷ್ಟದಲ್ಲಿ ಹೊರಲಾಡ್ಲಿ ಆಮೇಲೆ ಭೂದ್ವಿಜರು ಅವರ ಉಚ್ಚಿಷ್ಟದಲ್ಲಿ ಹೊರಲಾಡ್ಲಿ ಪನ್ಪನ್ ನಂಬಿಕೆ ಯಾಮನ್ಬನೆ ಮೂಲತವಾದ ಮಡೆ ಮಡ ಸ್ನಾನ ಪಣಪುನವು ಸರಿಯತ್ತು ಮಡತನ ಪಣಪುನವೇ ತುಳುವ ನೆಲತ ಆದಿದ ಸೇವೆ ಮಡತನ ಸೇವೆನೆ ತುಳುವ ನೆಲತ ಆದಿದ ಸೇವೆ ಒಂದು ದಾಯ ಅನ್ಪಣದು ಒಂದು ವಾಸ್ತವ ಸತ್ಯ ಇಂಚ ಈ ಸರೀಸೃಪ ಸರ್ಪಗೆ ನಮ್ಮ ಮೌಲ್ಯ ಕೊರಪಿನ ಆತೆಕ್ಕತ್ತು ಒಂಜಿ ಸರ್ಪ ಓಡೆವರೆ ಮುಟ್ಟ ಶ್ವಾಸ ಬುಡುಪುಂಡು ಅಡೆವರೆ ಮುಟ್ಟ ಕುಷ್ಠ ರೋಗ ಬರಪುಜಿ ಒಂದು ಸತ್ಯ ಸರ್ಪೆ ಪಣಪುನವು ನಮ್ಮ ಶತ್ರುವತ್ತು ಸರ್ಪೆ ಪಣಪುನವು ನಮ್ಮ ಮಿತ್ರೇ ಐಕ್ ಬೋಡಾದು ಇಂಚಿತ್ತನ ಹಿರಿಯಾಕುಲು ಭಾರಿ ಪೊರುಳು ಕಟ್ಟದಿನಿ ಬರಿ ಕೊಂಜಿ ಬಣ ಕಟ್ಟದಿನಿ ನಾಗನ ಬನಟ ಆರಾಧನೆ ಹೇಳ್ತೀನಿ ಐಕ್ ಐಕ್ ಬಂತೀನಿ ಒಂಜಿ ಪರಪು ನಂಚಿತ್ತನ ತುದಿರ್ದು ಅಲ್ಲಿ ಅಂಚಿನ ಪೂಜ್ಯ ಹಿರಿಯ ಭಟ್ರು ಎಂಕುಲು ಬಣನು ಒರಿಪೆರೆ ಬೋಪಿನಾರು ಮೂರ್ಖ ತುಳುವೆ ಎಂಗ್ ಇಲ್ಲು ಕಟ್ರೆ ಜಾಗ ಬೋಡದು ಕಾಡನ್ನು ಕರ್ತೊಂದು ಬೋಪಿ ಕರ್ತೊಂದು ಬನ ಬಣಬಿನ ಆ ಕಾಡನ್ನು ಕಡಪಡ ಮಗ ಬನೋನು ಕಡಪಡ ದಾಯೇ ಅವು ಅಸಂಖ್ಯ ಸರೀಸೃಪುಲೆಗೆ ಆಶ್ರಯ, ಅಸಂಖ್ಯ ಪಕ್ಕಿ ಪರಣೆಗೆ ಆಶ್ರಯ. ಮನುಷ್ಯನ ವಾತ ಪಿತ್ತ ಕಫ ಸಹಿತವಾಯಿನ ನೂತ್ತ ಎನ್ಮ ವಿಧದ ಸೀಕಿಗೆ ಸಾವಿರತ್ತ ಎನ್ಮ ವಿದೊರ್ದುಲ ಮಿಕ್ಕಿನಂಚಿತ್ತಿನ ದೈ ಬೂರು ಬಳ್ಳಿ ಮರುತ ಕೋಪೆ ಈ ನೆಲಟುಂಡು ಕಾಯರೆ ಕನಪಡೆ ರಡ್ಡೆಯನ್ನು ಬಿಡ್ದು ಬಕ ಮಾತೆತ್ತಲ ಕೊಡಿಕ್ಲೇನ ಕಿನ್ಕದ ಕೆತ್ತೇನ ಕೆತ್ತದ ಕಷಾಯ ಮಲ್ತದ ಪರ್ಪು ನಂచెತ್ತಿನ ಶ್ರೇಷ್ಠ ನೆಲ ಎತ್ತಿನ ತುಳುವ ನೆಲ ಮಗ ಮರಕ್ಲೇನ ಕಡಪಡ ಯಾನ ಕಡುಪು ನಿಕ್ಕದಾನೆ ಪಂಡೆಡ ಅಪಗ ಇಂಚಿತ್ತನ ಹಿರಿಯಾಯಿನಾರು ಪರಪುನ ತುದೆಕ್ ಲಾಗಿವೇರು ಲಾಗಿದ ಕಲ್ಲನ್ನು ದೆಪ್ಪೇರು ದೆತ್ತದ ಕಾಡದ ನಡು ಬಾಡುವೇರು ಪಾಡ್ದು ಬಂದ್ಬೇರು ತುಲ ಮಗ ಒಂದು ನಾಗನ ಕಲ್ಲು ನಾಗಬನ, ಗುಳಿಗನ ಕಲ್ಲು ಗುಳಿಗಬನ, ಪಿಲ್ಚಾಂಡಿ ಕಲ್ಲು ಪಿಲ್ಚಾಂಡಿ ಬನ, ಲಕ್ಕೇಸಿರಿ ಕಲ್ಲು ಲಕ್ಕೇಸಿರಿ ಬನ, ಚೌಂಡಿ ಕಲ್ಲು ಚೌಂಡಿ ಬನ. ಇತ್ತೆ ಇತ್ತೆ ನಾಗಿ ಬನುಟ್ಟಿತ್ತೀನಿ ದುಂಬದ ಕಾಲುಡನ್ನೆರೆ ನಮಕ್ ಮುರ ಕಲ್ಲದ ನಾಗಿ ತುದೆತ್ತ ಕಲ್ಲದ ನಾಗಿ ಐದು ಒಕ್ಕ ಶಿಲ್ಪಶಾಸ್ತ್ರ ಬತ್ತಂಡು ನಮ್ಮ ಬೇತೆ ಬೇತೆ ರೀತಿಯ ಮಲ್ತ ಒಂದು ಅಗತ್ಯ ಉಂಡು ದಯಬಂಡ ದುಂಬುದ ಲೆಕ್ಕ ಗುರ್ತದಿಯರ ಸಾಧ್ಯತೆ ಬೋರ್ಡ್ ಅವಶ್ಯಕತೆ ಉಂಡು. ಆಂಡ ಇತ್ತೆ ಓಡೆ ಎತ್ತದಂಡು ಕೇಣ್ಣಗ ನಮ್ಮ ಕಾಡನ್ನು ಕರ್ತದು ಕಾಂಕ್ರೀಟ್ದ ಕಟ್ಟೆ ನಾಗಗಾತಂಡು ಸುಡು ಸುಡು ಬಣ್ಬಿನ ಕಟ್ಟೆಡು ನಾಗಗ ಪೇರು ಮೈಪುನಂచెತ್ತನ ಪರಿಸ್ಥಿತಿ ನಿರ್ಮಾಣ ಆತಂಡು. ಸರಿ ಆಲೋಚನೆ ಮలుపుಲೇ ಪ್ರಾತಃಕಾಲಡು ಮೈತಿನಂచెತ್ತನ ತೀರ್ಥ ಮಾಧ್ಯಂ ಸಂಧ್ಯಗಾಪುಜಿ, ಮಾಧ್ಯಂ ಸಂಧ್ಯದ ತೀರ್ಥ ಸಾಯಂ ಸಂಧ್ಯಗಾಪುಜಿ. ಆಪುಂಡೆ ಸ್ವಾಮಿಲೆ ವಿಸರ್ಜನೆ ತೇವು ಆಪುಂಡೆ ಆಪುಂಡೆ ಆಪುಜಿ. ಕಾಂಡೆಗೆ ಪೇರು ಬರಿಪ ಬೊಂಡ ಕೊಯ್ಪ 10 ಗಂಟೆಗೆ ಪೇರು ಮೈತ ಒಂಜಿ ಕಟ್ಟೆ ಕಟ್ಟೆಡೊಂಜಿ ಒಟ್ಟೆ ಪೇರು ಬೋಯರೆ ಐತ ಬರಿಟ್ಟು ಜಿಂಜಾರ ಒಂಜಿ ತೊಟ್ಟೆ ಅವೇನು ಬತ್ತೊಂದು ತೀರ್ಥ ಬಣ್ಣದು ಮಾತ ಬಾಟ್ಲಿಡು ಪತಂಪೋಯ ಅವು ಎಂಚಿನ ಬೇತೆ ಐತೆ ವಿಸ್ಕಿದ ಬಾಟ್ಲಿಲ ದೆಕ್ಕದಿನ ಆದಿಪ್ಪು ಅತ್ತನ ಪೆಪ್ಸಿ ಗೋಲದಲ್ಲ ಆದಿಪ್ಪು ನಾನೊಂಜೆತ್ತಲ ಆದಿಪ್ಪು ಬೊಕ್ಕೊಂಜೆಲ್ಲ ಆದಿಪ್ಪು ಜಿಂಜ ಒಂದು ಬೋಯ ಪೊರ್ತುಕಂತನ ಪತವನು ಒಂದು ನಿಜವಾದ ವಿಷಯತ್ತ ಭಟ್ರವ್ಲು ಕೊರನ ತೀರ್ಥವ ಉಂಡು ಅವೇ ತೀರ್ಥ ಒಂದು ಪೂರ ತೀರ್ಥ ಕೊನಪುನಂದೆ ಲೆಕ್ಕ ನಿಜವಾದ ನಾಗ ಬಣಕಬಹುದು ನಮ ಆ ನಮ್ಮ ತನು ಮೈಪುನು ತನು ಬಂಡದಾದ ಸಂಪು ನಮ್ಮ ಮೈಪುನು ಓವೇನ ಮೈಪುನು ಪೇರು ಬೊಕ್ಕ ಬೊಂಡೋ ದಾಯ ಪೇರು ಬೊಕ್ಕ ಮಂಡನೆ ಮೈಪುನು ಒಂಜಿ ವ್ಯಕ್ತಿನ ಬಡವುಗಾಪಿನ ಸೊತ್ತು ಬಾಜಲ್ಗಾಪುಜಿ ಬಾಜಲ್ಗಾಪಿನ ಸೊತ್ತು ಬಡವುಗಾಪುಜಿ ಬಡವುಲ್ಲ ಬಾಜಲಲ್ಲ ರಡ್ಡೆಲ್ಲ ಅರಪವುನ ಶುದ್ಧವಾಯಿನ ಶ್ರೇಷ್ಠವಾಯಿನ ರಡ್ಡು ಸೊತ್ತು ಕೆಂಡ ಪೇರು ಬೊಕ್ಕ ಬೊಂಡ ಐಕ ಪೇರು ಕೊರ್ಪುನವು ಕಾಮಧೇನು ಬೊಂಡ ಕೊರ್ಪುನವು ಕಲ್ಪವೃಕ್ಷ ಪುದಾರ್ದಿದ್ದು ಅವೇನು ಒಂಜಿ ಬೊಂಡ ಒಂಜಿ ಕೊಂಡ ಪೇರು ಬತ್ತೊಂದು ನಮ್ಮ ತನು ಮೈಪುಡು ಇತ್ತೆಂಚತ್ ದುಂಬದ ಕಾಲುಡಿ ಇಡೀ ಕುಟುಂಬ ಬನಕೋಡು ವರ್ಷಗರ ಇನಿ ಉಲ್ಟಾತನ ಇನಿ ಅಜ್ಜಿ ಮಾತ್ರ ಒಬ್ಬಿನ ಜೋಕುಲ್ ಬ್ಯಾರೇಜ್ ಓನಲ್ ಅಮ್ಮ ಎಲ್ಲ ನಾಗರ ಪಂಚಮಿ ಅಂದು ಎನ್ನೊಂಜಿ ಬೊಂಡ ಎನ್ನ ಪುಲ್ಲಿನೊಂಜಿ ಬೊಂಡ ಎನ್ನ ಮರ್ಮಳ್ಳೊಂಜಿ ಬೊಂಡ ಎನ್ನ ಮಗ್ದಿನೊಂಜಿ ಬೊಂಡ ಎನ್ನೊಂಜಿ ತಂಬಿಲ ಬೊಕ್ಕೊಂದು ತಂಬಿಲ ಈ ಪರಬು ಗೋಣಿ ನೆಲಕ್ಕೆ ಬೊಂಡಲ ಕಿಟ್ಲಿ ನೆಲಕ್ಕೆ ಪೇರ್ಲ ಬತ್ತಂಬ ನಾಗಗ ಗತಿ ಕೆಟ್ಟ ಮುಕ್ಲಿ ಮತಿ ಕೆಟ್ಟ ಅಂತ ಅರ್ಥ. ಬನ ತಡೆ ಪೋನಗ ಇಡೀ ಕೂಡು ಕುಟುಂಬ ಪೋವಡು ಪೋನಗ ಇಡೀ ಕುಟುಂಬದ ಒಂಜಿ ಕೊಂಡೆ ಬೇರೆ ಒಂಜಿ ಬೊಂಡ ಒಂಜಿ ತಂಬಿಲೆ ಯಾವು ದಾಯಿ ಯಾವು ಒರಿ ಬಂಡ ಎನ್ನಗೆಂದಲಿ ಬಂಡ ವೈಬುನ್ ಅಲ್ಲ ಎನ್ನ ಜೀವಿದ ಬಂಡ ಏನಾ ಬಂಡ ಎನ್ನ ಗೋ ಕಬಲತ್ತಿ ಬತ್ತದ ಅವಳು ಎನ್ನ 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 ಅಂದ್ ಬತ್ತನ ಮೂಲು ನಮ್ಮ ಅಂದ್ ಬತ್ತಂಡ ಅವಿಭಕ್ತ ಕುಟುಂಬ ಕುಟುಂಬ ಬನಕ್ಕ ಬಗ್ಗುನಗ ಅಜ್ಜಿ ಬಣ್ಪುನಿ ನಮಗ ಒಂದು ಬಣ ನಮ್ಮ ಅಣ್ಣೇರು ಬೇರೆ ಮೈಪುನು ಅಪ್ಪಗ ಅಜ್ಜಿ ಅಜ್ಜಿ ಎನ್ನ ಬಾಯಿಡೊಂಜಿ ಗುಳ್ಳೆ ಆತಂಡ ತುಗ ಮಗ ಆ ಗುಳ್ಳೆ ಅತ್ತ ಮಗ ದಾದ ಕೊಟ್ಟೆ ಆಗರಿಂದ ಒಂದು ಕೊಟ್ಟೆ ಮುಳ್ಳು ಈ ಕೈಬಾಡು ಚೈತಿ ಮುಳ್ಳುಂಡು ಆಯ್ತಾ ಕಡಿನ ಕಿನ್ಕದ ಅಗ್ಗಿಲಾಗೆ ಞೋಲಿ ಞೋಲಿ ಆಪುಂಡು ಓಲು ಗಾಯ ಉಂಡು ಅಡಿದಿಲ್ಲ ಬನೊಡ್ದು ಬಿದೆ ಬನ ಗುಣ ಆಪುಂಡು ಅಜ್ಜಿ ಬಂಜಿದುಳ ಇದ್ದ ಗಾಯ ಆಯ್ತಾ ಕೆತ್ತೆದ ಕಷಾಯ ಬರ್ನ ಗುಣ ಆಪುಂಡು ಮಗ ಇಡೀ ಬನತ ಪರಿಚಯ ಒಂಜಿ ಜೋಕುಲೆಗೆ ಕೊರ್ಪುನಂಚಿತ್ತನ ಒಂಜಿ ಕೇಂದ್ರ ಎತ್ತಂಡ ನಾಗಗ ತನುವೈಪುನ ಕಾಲ ಎತ್ತಂಡು ಇನಿ ಕೊಡೆ ಕಾಂಕ್ರೀಟ್ the ಕಟ್ಟಡ ಆದ ಪೋತುಂಡು ನಮ್ಮ ಧರ್ಮನು ನಾಶ ಮಲ್ಪುನ ಪರಿಸ್ಥಿತಿ ನಮರ್ದೆ ಆತಂಡು ಐಕ್ಯಬೋಡಾದ ಜಾಗೃತಿ ರಾವುಡು ಇಂಚಿತ್ತನ ಪ್ರಕೃತಿದ ಮಟ್ಟೆಲ್ಡು ನಮ್ಮ ದೈವಾರಾಧನೆ ಮಲ್ತೊಂದುಳ್ಳ ಸಂಪುಲ್ಲ ಜಾಗೆ ನೆಲತುಲೆ ಇನಿಕ್ಕಲ ಮಣ್ಣದ ನೆಲ ಅಂಬಿ ಪೂಜೆ ದೀತರತ್ತ ನಿಕ್ಲೆ ಕೋಟಿ ಗಟ್ಲೆ ಸಂಪತ್ತು ಬತ್ತಂಡ್ಲ ದಯಮಲ್ತ್ ಕೈ ಮುಗಿದು ನಟ್ಟುವೆ ಅಂಗನಗು ಇಂಟರ್ಲಾಕ್ ಪಾಡಡೆ ಅಂಗನಗು ಕಾಂಕ್ರೀಟ್ ಪಾಡಲೆ ವರ್ಷಗೊರ ನಿಕುಲು ಇಡೀ ಊರು ಸೇರ್ದು ನಿಕುಲು ಸೇವೆ ಮಲ್ಪನ ಬುಟ್ಟಿ ಇಂದು ಪುದಾರುಂಡು. ಕೆಲವು ಜನ ಬಂಡ್ರೆ ಸ್ವಾಮಿಲೆ ಹೌಲು ಮಾರೆ ಕಾಡು ಕೊಡ್ಡಿಲೆಕ್ಕ ಕೊಡ್ಡುನು ಕೆತ್ತೆರೆ ಜನಜ್ಜಿ ಐಕ್ ಬೊಕ್ಕದ ಐಕೆಂಕುಲಿಂಟ ಆಹಾ ದುಂಬುದ ಕಾಲುಡು ಒರಿ ಯಜಮಾನ ಇಡೀ ಊರ್ದಕ್ಕುಲು ಸೇರ್ದು ಬುಟ್ಟಿ ಮಲ್ಪುನ ಐತ ಅರ್ಥ ಶ್ರಮದಾನ. ನಮ ಪೋದು ಒಂಜೊಂಜಿ ಪುಂಡಿ ಪೊರ್ತನ್ನಲ್ಲ ಅಂಗನ ನಿರ್ಮಲಾನ್ ಆತ ನಮ್ಮ ಆತ ಬೇಲೆ ಮಲ್ತಂಡ ಶ್ರಮದಾನ ಮಲ್ತಂಡೋ ಆ ಎಂಕಲ್ನ ಬಿಲ್ಚಂಡಿಂದ ಅವನು ಇಜ್ಜಿಂಡ ಅವು ಬಟ್ರೆನ ಬಿಲ್ಚಂಡಿ ಅವು ಸೆಟ್ರೆನ ಬಿಲ್ಚಂಡಿ ಇಂಚಾಪ್ ನಮ್ಮಂತ ಬರುಡ ನಮ್ಮ ಮಾತಿರಲ ಬುಟ್ಟಿ ಮಲ್ಪುನ ಕ್ರಮ ಇತ್ತಂಡು. ಈ ಪದ್ಧತಿ ನಮ್ಮ ದೈವಾರಾಧನೆ ನಡತೊಂದುಂಡು. ಒಂದು ಸಂಪುಲ್ಲ ಜಾಗೆ ಐಕ ಬೋಡಾದ ನಿಖಿಲ್ಡ ಪನ್ಪುನಿ ನಿಕ್ಕಲ್ ನಿಕ್ಕಲ್ನ ದೈವದ ಅಡಿಯಂಗಣ ಆಯಿನಾತ ಮಣ್ಣೆ ಇಪ್ಪುಲೆಕ ತೂವಡು ಒಂದು ನಿಖಿಲ್ಡ ಭಿನ್ನಪ ಮಲ್ತೊಣವೆ. ರಡ್ಡನಿದವು ಸಾನ್ನಿಧ್ಯದ ಶಕ್ತಿ ಅಂಡತ್ತೆ, ರಡ್ಡನಿದವು ಕುಟುಂಬದ ಭಕ್ತಿ. ಇನಿಕೋಡೆ ದೈವದ ಕೊಡಿಯಡಿಟ್ಟು ಆವಡಾಯಿನ ಮೂಲ ಸಂಸ್ಕೃತಿಗೆ ನಮ್ಮ ಒತ್ತು ಕೊರ್ಪುಜ ಆಡಂಬರ ಗೊತ್ತು ಕೊರ್ಪ ಏತು ಬೆಡಿ ಮರ್ದು ಪುಡತ್ತ ಏತು ಗಾಂಡು ಗೌಜಿ ಮಲ್ತ ಐಕ ಮರ್ಯಾದೆ ಕೊರಿಯ ಪೂರ ಮಲ್ತ ನೇಮ ಕಟ್ಟನಾಡು ಲಾಯ್ಕಾವಡೋ ಪಾಡು ಸೋಕಾವಡು ಲಾಯ್ಕಾವಡು ಲಾಯ್ಕ ನೆಲಿಪಡೋ ಅಂಚಾವಡೋ ಇಂಚಾವಡೋ ಆ ಬೆಡಿ ಮರ್ದು ಆತು ಬಿಡಬಿಡು ಪೂರ ಖರ್ಚು ಮಲ್ತೇರಿ. ದೈವವನ್ನಾಗ ಕೊತ್ತಲಿಂಗಿ ಅಟ್ಟೋಡಬಾರ್ದು, ದೈವದ ಎದುರು ಕುಲ್ಲಿಯರು ಕಾರ ಮಿತ್ತು ಕಾರಬಾರ್ದು ಅಟ್ಟಗು ಇದು ಕುಲ್ಲಿಯರು. ಯಾನು ಬನ್ಪುನೆ ದೈವ ಮಿತ್ತ ನಮ ಮಿತ್ತ ಏರು ಮಿತ್ತು ಏರು ಮಿತ್ತು ದೈವ ಬನ್ನಾಗ ನಮಕೊಂಜಿ ಲಕುದುಂತೀಜ ನಮ್ಮ ಸೊಂಟೋದಾನೆ ಖಾಲಿ ಹಾಕದನೆ ಸುಳಿದ ಶಬ್ದ ಭಾರಿ ಬೇಜಾರು ಬನ್ಪುನೆ. ದೈವದ ಎದುರು ನಮ್ಮ ಲಕುದುಂತೋಡು ದೈವ ಕಟ್ಟುನಾಯೇ ಮುಖ್ಯತ್ತೆ ಅವಳು ದೈವ ವರ್ಪನೆ. ಆ ದೈವದೆದುರು ವಿನಮ್ರ ಬಾವಡು ನೆಲಮುಟ್ಟ ಬಗ್ಗು ನಂಚಿತ್ತನ ಭಕ್ತಿ ನಂಕಬೋಡು. ದೈವದೆದುರು ಅಹಂಕಾರ ಮಲ್ಪೆರೆಜ್ಜಿ ಲಕ್ಕೆರೆ ರಡ್ಡು ಜನಕ್ಕಿಜ್ಜಿ ಏರೆಗೆಂಡ ಒಂಜಿ ಸಂತೆರೆಗೆ ಬೊಕ್ಕೊಂಜಿ ಬ್ರಾಹ್ಮಣರಿಗೆ ದಾಯ ಸಂತೆರೆಗ್ಲ ಬ್ರಾಹ್ಮಣರಿಗ್ಲ ಇಜ್ಜಿಕೆಂಡ ಅಕುಲು ದೈವದ ಕೊಡಿಯಡಿಕ್ ಕೊಡಿಯಡಿಕ್ ಬರ ಜಕ್ಲಿಗೆ ಸಿಂಹಾಸನದ ಕಟ್ಟೆಂದು ಮಲ್ಪೇರು. ಆ ಕಟ್ಟೆಡು ಅಕುಲು ಪದ್ಮಾಸನ ಪಾರ್ದು ಕುಲ್ಲೋಡು. ಅಕಲ್ನೆದುರು ನಂದಾಲ ದಿವೋಡು, ಅಕಲ್ನೆದುರು ಕಾಯಿ ಬೊಂಡ ದಿವೋಡು, ಅಕಲ್ ನಡೆ ಬೊಂಡ ಅಕುಲು ಆ ಪದ್ಮಾಸನ ಪಾರ್ದು ಕುಲ್ಲಿಯರಡ ಸುಖಾಸನ ಕುಲ್ಲಿಯರಡ ಅಕಲಿನ ಲಕ್ಕವನ ಕ್ರಮಜ್ಜಿ ಬಾಕಿದ ನಮ್ಮ ಅವಧಿ ಪರಂಪರೆ ಬಾಕಿದ ಅಕುಲು ನಮ್ಮನ ದೈವ ಬನ್ನಾಗ ನಮ್ಮ ಲಕ್ಕದುಂತೋಡು ಅನ್ನೆರೆ ಉಂದಾಲಜ್ಜಿ ದೈವದೆದುರು ನಮ್ಮ ಚಪಾತಿ ಲಾಟು ಪಂಡ ಕೈ ಕಾರಣ ಬರ್ತದೆ ನಿದ್ರೆ ಕಜ್ಜಿರದ ಕಾರಣ ಪೂಜುನ್ ಯಾನು ಎತ್ತೋ ಕಡೆ ತುಪ್ಪನೆ ಲಕ್ಕುನ ಕ್ರಮಜ್ಜಿ ಬೊಕ್ಕ ದೈವರ್ ತುಂಬ ನಮ್ಮ ಮೊಬೈಲ್ ದುಂಪು ಒಬ್ಬ ನಿಂಚ ದೈವದ ಕಾರ್ದ ಅಡಿರ್ದು ಬತ್ತೇನೆ ಮಿತ್ತು ಮುಟ್ಟ ವೀಡಿಯೋ ಮಲ್ಪನ ಓಲು ಭಯಭಕ್ತಿಂಡು. ದೈವದ ಕೊಡಿಯಡಿಟ್ಟು ನಂಗೆ ಅತೀವವಾಯಿ ನಂచెತ್ತನ ಭಕ್ತಿ ಬೋಡು ಕುಟುಂಬದ ಭಕ್ತಿ. ಕುಟುಂಬ ಏರು ಮುಲ್ತ ದೈವಗ ನಮ್ಮ ಮಾತೆರ್ಲ ಕುಟುಂಬ ನೆಲಮುಟ್ಟ ಬಗ್ಗು ನಂಚಿತ್ತಿನ ಗುಣ ಬೋಡು. ಒಂಜಿ ವೇಳೆ ಕಠಿಣೇ ಮೂಡುದಾಲ ನುಡಿಕಟ್ಟು ವ್ಯತ್ಯಾಸ ಆತನ ಆಂಡು ಬಿಲ್ಚಂಡಿ ದಾದನ ಆಂಡು ಒಂಜಿ ಈ ನೇಮರ್ದು ಈ ಕಾರ್ಡಿಂಗ್ಲೇ ಪ್ರಸಾದ ಕೊರ್ಲ ನನ್ನ ದುಂಬಾಗ ತೂಕ ಬಣ್ಣದು ಅವಿನ ಬಾರಿ ಪೊರ್ಲುಡು ಮುಗಿಪಡು ಐಟು ಸ್ವಾಮಿಲು ಬಾರಿ ಸರ್ ಅಂಚೆ ಮುಗಿಪಡು ಬಾರಿ ಪೊರ್ಲುಡು ಮುಗಿಪಡು ಬೊಕ್ಕ ಐತ ಬಗ್ಗೆ ವಿಮರ್ಶೆ ಮಲ್ಪಡು ದಾಯೆ ಮಿತ್ತು ಪಿಂಡ ನಮ್ಮ ಮನೆಗೆ ತೆಬುರ್ನು ಐಕ ಬೋಡಾದ ದೈವದ ಕೊಡಿಯಡಿಟ್ಟು ನಿಖಲ್ನ ಕುಟುಂಬದ ಭಕ್ತಿ ರಡ್ನೆ ತಾವು ಮೂಜಿನೆ ತಾವು ಕಟ್ಟು ನಂಚಿತ್ತನ ಇಸ ಮಕ್ಕಳೆನ ನಿಯಮನಿಷ್ಠೆ ಒಂಜಿ ನೇಮ ಕಟ್ಟುನಾರಿ ಎಂಚೆಪ್ಪಡು ಯಾನು ಮುಲ್ತ ಕಟ್ಟನಗ್ಲೆಂದು ಭಾರಿ ಖುಷಿಯಾನ್ ಭಾರಿ ಶಿಸ್ತು ಪೊರ್ತುಗು ಬತ್ತಾಕಲ್ನ ಚಾಕಿರಿ ಮಲ್ತೊಂದಿದೆ ನಿಯಮ ನಿಷ್ಠೆ ಬಂಡದಾದ ಮೂಲು ಬಂಡಾರ ತಾಯಿರ ಕಟ್ಟುನ ಇಜ್ಜಿ ಒಲ್ಲು ಆಯೇ ಐತ ತುಳುವ ಕೆಣಮೆ ಅಧ್ಯಕ್ಷೆಗೆ ಆಯನಂತೆ ಕಾಪುಡಿಗೆ ಆಯೇ ಇಂದದಿಗೊಂತೆ ಉಂತಾಡಿಯ ಆ ಅಂಚಾರಿಚ್ ಆ ನೇಮದ ಕೊಡಿಯೇಟ ಏತ್ ಮಲ್ಲ ಜನಂದಾಣ್ಲ ಆ ಕೊಡಿಯೇಟ ನೇಮಗಟ್ನಾಯ್ ಆಯ ಕೊಡಿಯಟ್ಟು ದೈವದ ಕೊಡಿಡ ಆಯ ದೈವನು ಕಾಪಾಡತ್ತಂದೆ ದೈವ ಆಯನು ಕಾಪರಿಚ್ ಅವು ನೂಲು ಪಾಡ್ನಾಯರ್ದ ಬತ್ತಿನ ದೋಲು ಪಾಡ್ನಾಯವರೆ ಮುಟ್ಟ ದೈವನ ಅಕುಲು ಕಾಪಾಡತ್ತಂದೆ ಅಕಲಿನ ದೈವ ಕಾಪಂದಿನ ಪರಿಸ್ಥಿತಿ ಉಂಟು ಅವನಿಷ್ಟೆ ಆಯನಾಯನ ಕರ್ತವ್ಯನು ಆಯಾಯೇ ಆಯಾಯ ಪೊರ್ತುಡು ಮಲ್ಪುನ ಉಂಡತಿ ಅವನಿಷ್ಟೆ ಆತ ನಿಯಮನಿಷ್ಠೆ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ದುಶ್ಚಟ ಮಲ್ಪಂದೆ ನಿಯಮನಿಷ್ಠೆ ದೈವದ ಕೆಲಸ ಮಲ್ಪೋಡು. ಒಂಜಿ ಬೊಕ್ಕೊಂಜಿ ಸಂಗತಿ ನಾನು ಪನ್ಪೆ ಬೇಜಾರು ಮಲ್ಪೊಡು ಎಂಕುಲು ದೈವದ ಕೊಡಿಯಟ್ಟು ಮಲ್ಲ ದೈವ ಅದ ನೇಮ ಕಟ್ಟದ ಬರ್ಪುನೆ ಎಂಕುಲು ಮುಂಗು ಬಿಟ್ಟ ಬರ್ಪುನೆ ಬಾಕಿ ನಿತ್ಯ ಜೀವನೋಡ ನೇಮದಾನ ಎತ್ತು ಬಕವಣ್ಣ ಎದುರು ಹಾ ಈ ಗಂಗಸರ ಬರ್ರೆ ಬಲ್ಲಿ ಇಂಬೇ ಬರ್ಪೆ ಮುಂಗು ಮುಟ್ಟ ವಾ ನೈತಿಕ ಹಾಕೊಂಡು ಪರಸ್ತ್ರೀ ಸಂಘ ಪಾಪ ಬಣ್ಬಿನಿ ಇಂಬ್ಯಾಗ ರಡ್ ರಡ್ ದೀವಂದೆ ಆ ಮಾತಾ ವಿಭಾಗ ಹೋಗ್ಲೆ ಬತ್ತಡು ಯಾನ್ ಬನ್ಬಿನಿ ಗಾಲಿ ನೇಮ ಕಟ್ಟನಗ್ಲ ಅಂದತ್ತು ಪೂ ಪೂಜೆನೆ ಮಲ್ಪನಕಲ್ಲ ಮಲಮಲ್ಲ ರೀತಿಡು ದೈವ ದೇವರನ್ನ ಕೆಲಸ ಮಲ್ಪನಕುಲು ನಮ್ಮ ನೈಷ್ಠಿಕ ವೃತ್ತಾಚರಣೆ ನಮಡಬೋಡು ನಮಡಬೋಡು ನಮ ಎತ್ತು ಸರಿ ಇಲ್ಲ ಒಕ್ಕೊರೆಗೆ ಒಂಜಿ ಪೂಜೆ ಮಲ್ತೆ ಪ್ರಸಾದ ಕೊರ್ಪನಕುಲು ನೇಮ ಕಟ್ಟದ ನುಡಿ ಕೊರ್ಪ ನಮ ಎತ್ತು ಸರಿ ಇಲ್ಲ ನಮ ಸರಿಬೋಡು. ನಮ್ಮ ಮಲ್ಪನ ದುರ್ಬುದ್ಧಿ, ನಮ್ಮ ಮಲ್ಪನ ಅನ್ಯಾಯ ಅನಾಚಾರ, ನಮ್ಮ ಬರ್ಪುನಿ ಬೊರ್ಚನ್ನ, ನಮ್ಮ ವಾ ಆಧಾರಡು ದೈವಡ್ ನುಡಿಕೊರ್ಪ ಐಕ ಬಣ್ಪುನಿ ನಿಯಮ ನಿಷ್ಠೆ ಆಯಾತ ಪಾರಿಶುದ್ಧ ಬೋಡು ಆಯ ಪರಿಶುದ್ಧ ಅದುಲ್ಲೇನ ಅಪಗ ದೈವ ಪಣಪುನವು ಪವಿತ್ರವಾಯಿನ ತೀರ್ಥ ದೈವದ ಚಾಕಿರಿ ಮಲ್ಪನವು ಮಲ್ಪನಕುಲು ಮಣ್ಣದ ಮಡಕೆ ಆ ಪವಿತ್ರವಾಯಿನ ತೀರ್ಥ ಆ ಮಡಕೆಡು ಬೂರ್ನವೇನು ಬಾಕಿದಕಲು ಪರ್ಪುನಿ ಕಡ್ಯ ಆ ಕಡ್ಯ ನಿರ್ಮಲೆತ್ತಂಡ ಆ ತೀರ್ಥ ದೆತ್ತೊನ್ನಕ್ಲಿಗೆ ಶುದ್ಧ ಇನಿಕೋಡೆ ಆ ಶುದ್ಧಾಚಾರುಡು ಏರು ನೇಮ ಕಟ್ಟಿವೆರ ಅಕುಲು ಕಟ್ಟಿನಾಯೇ ಏತ ಪಾಪದಾಯನ್ನಾಣ್ಲ ಪಂಡಿನ ಪಲಿಪುಣು ನೆನೆತಿನ ಕೋಡಿಯತ್ತುಂಡು ಐಕ ಬೋಡಾದ ದೈವದ ಎದುರು ದೀತಿನ ಜಿಡ್ಡೆಗೆ ಮೂಜಿಕಾರು ಎದುರ್ದ ಸಾನ್ನಿಧ್ಯೋಡು ಶಕ್ತಿ ಇಂಟರ್ಲಾಕ ಬಾರ್ತಿತ್ತಿನ ಸಾನ್ನಿಧ್ಯೋಡು ಶಕ್ತಿ ಜಿಂಡ ಕುಟುಂಬೋಡು ಏತ ಭಕ್ತಿ ಇತ್ತನ್ಲ ಕಟಿಬಿಷ ಮಕ್ಕಳು ಏತ ನಿಯಮ ನಿಷ್ಠಿತ್ತನ್ಲ ಪಂಡಿನ ಪಲಿಪುಜಿ ನೆನೆತಿನ ಕೋಡಿಯತ್ತುಜಿ ಸಾನ್ನಿಧ್ಯೋಡು ಏತ ಶಕ್ತಿ ಇತ್ತನ್ಲ ಕಟ್ಟುನಾಯಡ ಏತ ನಿಯಮ ನಿಷ್ಠೆ ಇತ್ತನ್ಲ ನಮ್ಮ ಸೇರ್ದಿನ ಕುಟುಂಬದ ಕಳ್ಳ ಕಾರ ಮಿತ್ತ ಕಾರಬಾಡ್ನ ಅಹಂಕಾರ ನಮ್ಮೊಲೆ ಕಚ್ಚಾಟ ವಾಚಾಟ ಇತ್ತಂಡ ಪಂಡಿನ ಪಲಿಪುಜಿ ನೆನೆತನ ಕೋಡಿತ್ತುಜಿ ಅವೇ ಕುಟುಂಬದ ಕಳ್ಳ ಭಕ್ತಿ ಇತ್ತಡು ಅಂಚೆನ ಸಾನ್ನಿಧ್ಯೋಡು ಶಕ್ತಿ ಇತ್ತದು ಕಟ್ಟುನಂಚೆತ್ತನ ವಿಷ ಮಕ್ಕಳಿಡ ನಿಯಮ ನಿಷ್ಠೆ ಜಿಂಡ ಪಂಡಿನ ಪಲಿಪುಜಿ ನೆನೆತನ ಕೋಡಿಯತ್ತುಜಿ. ಒಂಜಿ ಗಂಭೀರ ವಿಷಯ ನಿಕ್ಲೆ ಪನ್ಪೆ ನಿಗುಳು ಕೆಬಿ ಕೊಂಡೆ ಮಲ್ತಕ್ಕೆ ನೋಡು. ನಮ್ಮ ದೈವಳಿನ ಮೂಲತವಾದ ನಮ್ಮಲ್ಲಿ ಸ್ವಾಮಿಲೆ ಸತ್ಯಳು ಸತ್ಯ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ನಡಪಾವುಂಡು ಸತ್ಯ ಮೆರಪಾವುಂಡು ಸತ್ಯ ಕೈಕೊಂಡು ವಾ ಕಾರಣಗುಲ ದೈವಳ್ಳ ಪುದರ್ ಬಂಡ್ರಜ್ಜಿ ಐಕ ಬಂದ್ಪುನೆ ಜಾರಡುಂತುಂಡ ಜಾರಂದಾಯೇ ಮಾಡಬತ್ತುಂಡ ಮೈಸಂದಾಯೇ ಮಲ್ಲರಾಯರ ಆಳದಂತ ಮಲ್ಲರಾಯೇ ಪುದರ್ ಬಂಡ್ರಜ್ಜಿ ಆತ ಭಕ್ತಿ ಪಿಲಿದೈವ ಪಿಲಿಯರ್ ನೆಟ್ಟಾತ್ರ ಪಿಲ್ಚಂಡಿ ಇಂಚ ಆರಾಧನೆ ಇತ್ತುಂಡು ಪುದರ್ ಬಂಡ್ಪನ ಕ್ರಮಜ್ಜಿ ಅವು ಸತ್ಯ ಆಂಡ ಪಾಪಿ ಪಾಶ್ಚಾತ್ಯರು ಬತ್ತೀರ ಅಧ್ಯಯನ ಮಲ್ತೀರು ಆಂಡ ನಮ್ಮ ದೈವ ಆರಾಧನೆನು ಅವು ಸತ್ಯಾರಾಧನೆನು the truth worship of Tuluvas ಅಂತ ಬರೆಪನಡು the devil worship of Tuluvas ಅಂತ ಬರೆಯಿರು ಪಾಪಿ the devil worship of Tuluvas ನಮ್ಮ ಅವೇನು ತುಂಬಿಕೊಂಡೆ ಭೂತೋ ವಾ ಭೂತ ನಮ್ಮ ನಮ್ಮ ಬನ್ನಿ ಭೂತಂದಲೆಪ್ಪಳೆ ನಮ್ಮ ದೈವನು ದೈವಂದಲೆಪ್ಪಲೆ ಸತ್ಯಂದಲೆಪ್ಪಲೆ ದಾಯಿನಿಕಲು ಭೂತಂದಲೆಪ್ಪರು ಭೂತ ಬಂಡ devil worship of Tuluvas ಅಂತ ಆಪುಂಡು ಭೂತ ಬಂಡ್ರೆ ಭೂತಕ್ಕೆ ವೇತ ವ್ಯಾಖ್ಯಾನ ಕೊರ್ರೆ ಆಪುಂಡು ಬೇತ ಕೊರ್ರೆ ಆಪುಂಡು ಎತ್ಲ ಕೊರ್ರೆ ಆಪುಂಡು ಪಂಚಭೂತ ಆರಾಧನೆ ಮಲ್ಪುನ ಬಂಡ್ರೆ ಆಪುಂಡು ನಮಕ್ ಪಂಡ್ರೇಂಡು ಉನುಪು ದೇವೇರು ನಮ್ಮ ದೆತ್ತೊನ್ನಗ ವಿಷ್ಣುನು ಸುಗಿಪುನಗ ವಿಷ್ಣುನು ಮಹದ್ಭೂತ ಅಂದಲೆಪ್ಪುನಂಚಿತ್ತನ ಕ್ರಮ ಉಂಡು ಪನ್ಪುನ ಶ್ಲೋಕ ಉಂಡು ನಮಕ್ ಬನೋಲಿ ಅಂಚಂದೆ ಒಲ್ಲ ವಿಷ್ಣುಭೂತ ಅಗ್ನಿಭೂತ ವಾಯುಭೂತ ಇಂಚಲೆಪ್ಪುನ ಕ್ರಮ ಉಂಡ ಇಜ್ಜಿ ನಮ್ಮ ದೈವಳೆನ ನಿಕುಲು ಭೂತಂದಲೆಪ್ಪಡೆ ನಮ್ಮ ದೈವಳೆ ನಿಕುಲು ಸತ್ಯ ಅಂದಲೆಪ್ಪಡು ಅಕಲಿನ ದೈವ ಅಂದಲೆಪ್ಪಡು ಆ ಪಂಡ ಭೂತ ಬಂಡ ಏರಿಂದು ಕೇನ್ಲೆ ಅನ್ ಪನ್ಪೆ ಭೂತಾರಾಧನೆಲ್ಲ ಉಂಡು ಭೂತ ಇಜ್ಜ ಭೂತ ಉಂಡು ಒಂದು ನಿಕ್ಲೆ ಗೊತ್ತಿಪ್ಪಡೆ ಒಂಜಿ ವ್ಯಕ್ತಿ ಆಯೆ ಎಲ್ಲ ದಿನ ಇನಿ ಮೂಲು ಎಂಕ್ ಉಪನ್ಯಾಸ ಉಂಡು ಎಲ್ಲ ಕುಡೊಂಜಿ ಕಡೆ ನೇಮದ ಕೆಲಸ ಉಂಡು ಎಲ್ಲಂಜಿ ಕಾಂಡೆ ಡ್ಯೂಟಿಗೆ ಬಯರುಂಡು ಎಲ್ಲಂಜಿ ಇಲ್ಲಗ ಅವ್ವ ಆವಡು ಉಂದ ಆವಡು ಪಂದ ಆಸೆಡುಪ್ಪು ನಡುಟು ಪಟಕ್ಕ ಸೈತಿ ಸೈತಿ ಬೆಟ್ಟಿಗೆ ಆಯೆ ಕಾಲೆ ಆಪಿ ಆಸೆಡು ಸೈತಿನಕ್ಕೆ ಕಾಲೆ ಅಂದು ಆ ಕಾಲೆನ ಓಡುದೆತ್ತದ ಪಿದಾಯಿಗಳ ಪುಣ್ಣು ಕಾಲೆ ಪಿದಾಯಿ ಪೋವಡಿ ದುಂಬದ ಕ್ರಮ ಗೊತ್ತಿಪ್ಪು ನಿಕ್ಲೆ ಆ ಕಾಲೆ ನಮ್ಮ ಅಳಿಯ ಕಟ್ಟದ ವಿಷಯ ಬಣಪನೆ ಮಕ್ಕಳ ಕಟ್ಟದ ವಿಷಯ ಆ ಕಾಲೆ ಪರಿಶುದ್ಧ ಅಭಿನಯಪ ಗೆಂಡ ಧೂಳಪ್ಪರ್ದು ಸಾವುವರೆ ಮುಟ್ಟ ನಮ್ಮ ನೀರ್ ನೀರಿಯಲ್ಲಿ ಪತ್ತದಾದ ಇಲ್ಲದುಳೆ ಪೊಂಜನಕಲು ಮುರಿಯದಿದ್ದು ಮಾಡಬರಿಟ್ಟು ಮುರಿಯದಿದ್ದ ಅನಗ ಪರಿಶುದ್ಧ ಅದು ಆ ಕುಲೆಂಡ್ 13 ದಿನಟ 19 ದಿನಟ 14 ದಿನ ಕೂಲೇನು ಉಳೈಲೆತ್ತಂಡು ಐದು ಬೊಕ್ಕ 12 ಸಂಕ್ರಾಂತಿ ನಮ್ಮ ಕುಟುಂಬದವಳು ನಮ್ಮ ದೈವೊಳಗೆ ಕರ್ತದಾದ 12ನೇ ಸಂಕ್ರಾಂತಿ ದಾನಿ ಕುಟುಂಬದ ತಂಬಿಲದಾನಿ ನಮ್ಮ ಹಿರಿಯಾಕ್ಲಿನ 14ಕ್ಕೆ ಸೇರ್ಸವನ ಕ್ರಮಕ್ಕೂ ಭೂತೊಳಗೆ ಬಣ್ಪುನಿ ನಮ್ಮಕ್ಲಿನ 14ಕ್ಕೆ ಸೇರ್ಸವನ ಏರ್ನ ನಮ್ಮ ಮೂಲ ಶಕ್ತಿ ಆಯ್ನಂಚಿತ್ತನ ಪಂಜುರ್ಲಿನ ಸಾನ್ನಿಧ್ಯೋಡು ಸೇರಿಗೇಡು ಮಲ್ಪುನೆಕ್ ಆನಿ ಭೂತೊಳಗೆ ಇನಿ ಭೂತೊಳಗೆ ಪದ್ನಾಜಕ್ಕೆ ಸೇರ್ಲಿ ಪದ್ನಾಜಕ್ಕೆ ಸೇರ್ಲಿ ಮೂಜಿ ಸರಿ ಸೇರ್ಸವನು ಐದು ಬೊಕ್ಕ ಹಿರಿಯ ಆಕಲಿಗೆ ನಮ್ಮ ಕಾಲ ಕಾಲುಡು ನಮ್ಮ ಇಲ್ಲ ಎದುರದ ಇಡೆ ತಡ್ಯ ದಾರಂದಾಗ ಬಗ್ಗದ ಉಳೈ ಬತ್ತಡ ತಿರುಗುತ್ತು ಇಡೆ ತಡ್ಯ ಇಡೆ ತಡ್ಯಡಿ ಎಡ್ಡೆ ತನಸ್ತಿದ್ದು ಹಿರಿಯ ಆಕಲಿನ ಆರಾಧನೆ ಮಲ್ಪನ ಕ್ರಮ ಐಕ್ಯಬೋಡಾದ ಸಾರ ಮಾನ್ಯ ಭೂತೋಳು ಅಂದ್ರೆ ಇನ್ನು ಕೆಲವೇರು ಬೂಕು ಬರೀತೀರಿ ತುಂಡು ಭೂತೋಳು ಇನ್ನು ಪಿಲ್ಚಂಡಿಲ್ಲ ಭೂತ ಬಾತಲ ಭೂತಾನೆ ತುಂಡು ಭೂತ ತುಂಡು ಭೂತ ಎಂಚಿನ ಕೋರ್ದ ತುಂಡುವ ಬಂಜಿದ ತುಂಡು ಹೆಂಗೆ ಅರ್ಥ ಕನಕದ ತುಂಡು ಅಂದರ್ದು ಒಟ್ಟು ಬರೀಪಿನಿ ಅಕ್ಲೆಗೆ ಆಯ ಬಣ್ಣ ಆಯ ಒಂಜಿ ಬರೇನ ಭೂತ ಇಂಬೆ ಬಣ್ಣ ಇಂಬೆ ಒಂಜಿ ಬರೇನ ಭೂತ ನಾನೋರಿ ಬಣ್ಣ ನಾನೋರಿಂಜಿ ಬರೇನ ಭೂತ ಎಂಕುಲು ಅಧ್ಯಯನ ಮಲ್ತೋ ಎಂಕುಲು ಹತ್ತತ್ತು ಡಾಕ್ಟ್ರೇಟ್ they ತೊಂಡ ಅವ್ರದ್ದು ಮೂಲ ಅಧ್ಯಯನ ಏರೆಗ್ಲ ಬೋಡು ಚೆಲ್ಲೆ ಉದಾಹರಣೆ ಬನ್ಪೆ ಸ್ವಾಮಿಲೆ ಬಿಕರ್ನ ಕಟ್ಟೆ ಆಯ್ತಾ ಮೂಲ ಬುದಾರ್ದಾದ ಇತ ಭೀಕರ ರಣಕಟ್ಟೆ ಐಟ್ ಬರ್ರಿ ಆ ಅತ್ತೆ ಆ ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ದೊಡ್ಡ ಮಡ್ಡೆಲ ಬಣ್ಪುನ ಆರ್ನ ಬೆರಿ ಬತ್ತೊಂದು ಬತ್ತ ನಂಚುತ್ತಿನ ಮಾಯಾ ಜುಮಾದಿ ಕಕ್ಕೆಟ್ಟು ಕಂಡೆಟ್ಟು ಬಿಕ್ಕುರು ನಾಯಿಗೆರೆ ಬಣ್ಪುನವರು ಕುಡ್ಲ ವ್ಯಾಪಾರಿ ಕೇಂದ್ರ ಅಡೆ ಪೋಯಿ ನಕ್ಲಿಗೆ ಪುದೆ ತುಂಬೊಂದು ಪೋಯಿ ನಕ್ಲಿಗೆ ಪುದೆ ಕಲ್ಲು ಗೋವು ಬೇರಿ ಕೆರ್ಮೆರೆ ಗೋವು ಕಲ್ಲು ಮಲ್ತದು ಬೆಲ್ಲ ನೀರು ಕೊರಿಯರೆ ಆರು ಕಟ್ಟಿನ ಕಲ್ಲು ಅಂಚಿನ ದಾನಿ ಕಟ್ಟಿನ ಕಟ್ಟೆ ಆಯ್ ನಡೆದ ಹತ್ರ ಆ ಕಟ್ಟೆಗೆ ಬಿಕ್ಕುರು ನಾಯಿಗೆರೆ ಕಟ್ಟೆ ಎಂದು ಬುದಾರ್. ಇನ್ಯಾವೇನು ನಮ್ಮ ಕುಡ್ಲದ ಪ್ರಖರ ವಿದ್ವಾಂಸರು ಬರತನ ಮಂಗಳೂರು ದರ್ಶನಡು ಭೀಕರ ನ್ಯಾಯ ಕಟ್ಟೆ ಮಲ್ತಬಾರ್ದು ಬಾರಿ ಮಲ್ಲ ದೌರ್ಭಾಗ್ಯ ಅಂದ ಯಾನು ಬನ್ಪನೆ ಉದೇನ ಪಂಡಂಡ ಕತ್ತಲ್ ಸಾರ್ ಎಂಚಿನ ಮಾರೆ ಮೋನೆಗೆ ಹಾಕಿ ಲೆಕ್ಕ ಬಾತೇರಿ ಒಂದು ಸತ್ಯ ನಮ್ಮ ಇನಿ ಪಣ್ಪ ರತ್ನಾಕರ ಇನಿ ಅರಬ್ಬಿ ಸಮುದ್ರ ಆತಿನ ಪಣ್ಪನ ಮೂಲ ಪದ್ಧತಿಯ ನಾಶ ಆತಂಡು ಐಕ ಕಾರಣ ಏರು ನಮ ಐಕ ಬೋಡದಿ ಅನ್ನಿಕಲ್ಡ ಪನ್ಪನೆ ಈ ಹೊರಟು ದೈವಾರಾಧನೆ ಕುಡೊಂಜಿ ಅನ್ನಿಕಲ್ಡ ಮಾತೆರ್ಲ ಪನ್ಪನೆ ಒಂಜಿ ಮುಡಿಪು ಕಟ್ಟುನ ಸಂದರ್ಭಡು ನಿಕಲ್ನ ಕುಟುಂಬಡು ಏಳ ಸರೀತುಲೆ ಅಳತೆ ಕೊಡ್ತೀರ ನಮ್ಮ ದುಂಬುದಾಕುಲು ನೆನಪಿಪಾಡ್ ನಿಕಲೆಗೆ ಬಾರಿ ಪೊರ್ಲುದ ಅಳತೆಂಡು ಸ್ವಾಮಿಲೆ ಒಂಜಿ ಮುಡಿಪುಗು ಇನಿಪೂರ ಮುಡಿಪು ಕಾಣಿಕೆ ಡಬ್ಬಿ ಆತನ ಇನಿಕೋಡೆ ಮುಡಿಪು ಕಾಣಿಕೆ ಡಬ್ಬಿ ಆತನ ಒಂಜಿ ಕುಟುಂಬ ಕುಟುಂಬಗರಿ ಯಜಮಾನೆ ಯಜಮಾನನ ಒಂಜಿಗೆನ ಕಿನ್ನಿ ಬಿರಿಯಲ್ದ ಕೊಡಿ ಹಿಡಿದು ಕೊಂಬೆ ಬಿರಿಯಲ್ದ ಕೊಡಿ ಆಯನ ಬಂಜಿ ನಿಕಲ ಬಂಜಿ ಲಪ್ಪುಲೆಗೆ ಆತೆ ಉದ್ದ ಇಪ್ಪುನು ಸರಿಯಾ ಲಪ್ಪುಲೆ ನಿಕಲ ಬಂಜಿ ನಿಕಲ ಒಂಜಿಗೇನದ ಆತೆ ಇಪ್ಪುನು ಒಂಜಿಗೇನದ ಬಂಜಿ ಒಂಜಿಗೇನದ ಮುಡಿಪು ಐದು ಮಲ್ಲ ಮುಡಿಪು ಆಯರೆ ಬಲ್ಲಿ ಐದು ಮಲ್ಲ ಮುಡಿಪು ಆಯರೆ ಬಲ್ಲಿ ಮುಡಿಪುಗು ಯಾನು ಬೊಂಬೈ ಡುಪ್ಪುನು ಯಾನು ಅಮೇರಿಕ ಡುಪ್ಪುನು ಎಂಡ ಆತ ಚಿಲ್ಲರೆ ಬರ್ಪುಂಡು ಈತ ಕಾಸು ಅಣ್ಣ ಈತ ಮಲ್ಲ ಗಂಟು ಈತ ಆಹಾ ಅತ್ತ ಆಯಿ ಎತ್ತ ಮಲ್ಲ ಕೋಟ್ಯಾಧೀಶನಾದಿಪ್ಪು ಆಯೆ ಪಾಡೊಡಾಯಿನ ನೆಂಪುಗು ಒಂಜಿ ಪಾವಲಿ ಮಾತ್ರ ದುಂಬದ ಕಾರಡ ಪಾವಲಿ ಜನ್ನ ಪೊರ್ತುಡು ಎಡೆ ಮುಂಚಿ ಪಾಡೊಂತೀನಿ ಅವು ಸಂದೈತಾಪನ್ನ ಐಕಬೋಡಾದ ಐತ ನೆಂಪುಗು ಪಾವಲಿ ದಟ್ಟಿ ಎಡೆ ಮುಂಚಿ ಬಾಡು ಇತ್ಯಂಚತ್ತು ಗಂಟು ಗಂಟು ಬಣ್ಣ ಆಜಿ ತಿಂಗೋಲಾನಗ ಜಿಂಜಿಂಡು ಕೂಡ ಪ್ರತ್ಯೇಕ ಅವ್ರು ಅಡ್ಡು ಮುಡಿಪು ಆಯ್ಜ ಯಾನು ಬಣ್ಪುನಿ ಮುಡಿಪು ಆವಡು ನಾಗಗ ತನುಮೈಪುನವಾದಿಪ್ಪು ಹಿರಿಯಾಕಲೆ ಎಡೆಬಲಸುನಗ ನಮ್ಮ ಕುಟುಂಬದ ಏಳ್ಯ ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಏತ ಅಳತೆ ತುಳೆ ಏಳ್ಯ ಪ್ರಾಯದ ಶಿಶುರ್ದು ಎಲ್ಪ ಪ್ರಾಯದ ಪರಬೇರುವರೆ ಮುಟ್ಟ ಕುಟುಂಬದೆಡೆ ತಪ್ಪಂದೆ ಪೋವಡು 7 ವರ್ಷ ತೀರ್ಥದಕ್ಲೆಗೆ ಎಲ್ಪ ವರ್ಷದ ಮಿತ್ತದಕ್ಲೆ ವಿನಾಯಿತಿ ದೈವದ ಕೊಡಿಯಡಿಟ್ಟು ಕತ್ತಲ್ ಸಾರು ಬಂದಿನತ್ತ ದುಂಬದ ನುಡಿ ಕಟ್ಟಡೆ ಉಂಡು ನಮ ಇನಿ ಪೋಪನ ನಮ ಏರ್ಡೆಲ ಕೊಂಡು ಕೊರ್ಪನೆ ಬೊಕ್ಕ ಎಂಚ ಗೊತ್ತಾಪನೆ ಇಜ್ಜಪ್ಪ ಎನ್ನ ದೈವಗೆ ಅನ್ನ ಬಂಗಾರದ ತಲೆಪಟ ಕೊರ್ತೆ ಎನ್ನ ದೈವಗೆ ಅನ್ನ ಕರ್ಸಾಲೆ ಕೊರ್ತೆ ಎನ್ನ ದೈವಗೆ ಮಗ ಕೊರ್ತೆ ಆಹಾ ಅವರ್ಚಿ ಇನಿ ನಮ್ಮ ಗೌರವಾನ್ವಿತ ಪ್ರತಾಪ್ ಚಂದ್ರರು ಅತ್ತಂಡ ಆರ್ನ ಇಲ್ಲ ಕೈತಲೊಂಜಿ ಬಾರಿ ಪ್ರಾಯದ ಅಪ್ಪೆಲ್ಲ ಬತ್ತಗ ಆರ್ನ ಅಪ್ಪೆಗೆ ಐನು ಜೋಗಲು ಒರ್ತಿ ಅಮೇರಿಕಡು ಒರ್ತಿ ಇಂಗ್ಲೆಂಡ್ ಬೊಕ್ಕೊರ್ತಿ ಜಪಾನ್ ಬೊಕ್ಕೊರ್ತಿ ಬೊಂಬೈ ಅಮ್ಮ ಯಾನೀರಾಗ ವಜ್ರದ ನೆಕ್ಲೆಸ್ ಕಡಪುಡ್ದೆ ಅಂದ ಮಗ ಎಲ್ಲ ನೀವು ಸಂಕ್ರಾಂತಿಗೆ ಅನ್ಲ ಬರ್ಪತ್ತ ಕುಡೋರಿ ಬೋನ್ವಲ್ದು ಅಮ್ಮ ಈರಾಗೆ ಅವನು ವಜ್ರದ ಬೆಂಡೋಲೆ ಕಣ ಇದೆ ಅಂದ ಮಗ ಎಲ್ಲ ನೀ ಚೌತಿಗೆ ಅನ್ಲ ಬರ್ಪತ್ತ ಅಮ್ಮ ಯಾನೀರಾಗ ಬಂಗಾರದ ಕಾಜು ಕಣ ಇದೆ ಕನಪ ಕಡಪುಡ್ದೆ ಅಂದ ಮಗ ಎಲ್ಲ ಒಂಜಿ ತಂಬಿಲಗಣ್ಲ ಬರ್ಪತ್ತ ಅಪ್ಪೆಗ ಮೊಗಲ ವಜ್ರದ ಬೆಂಡೋಲೆ ವಜ್ರದ ನೆಕ್ಲೆಸ್ ಬಂಗಾರ ಬೊರ್ಚಿ ಆ ಬತ್ತಂಡೆ ಬಾಲ್ಯದ ಮೋನೆ ತೂವನೆ ನಮ್ಮ ದೈವಳೆಗಳಂಚನೆ ದೈವನ ತಾಂಗಂಡ ತಮ್ಮಲೆ ಬೆದ್ದಂಡ ಆಯನ್ನ ಬಾಲ್ಯದ ಮೋನೆ ತೂವೇನೆ ಬಣ್ಪುನ ಒಂಜಿ ಭಕ್ತಿ ಶ್ರದ್ಧೆ ನಮಡಲೆಪ್ಪೋಡು ಅಪ್ಪೆನ ಮೋನೆ ತೂವೊಂದು ಕುಟುಂಬದ ಜೋಕ್ಲೆನ ಲೆತ್ತಂಪೋ ಎರಡ ಉಂದಿಯನ್ನ ಅಜ್ಜೆ ಉಂದಿಯನ್ನ ತಮ್ಮಲೆ ಉಂದಿಯನ್ನ ಜೋಕುಲು ಉಂದಿಯನ್ನ ಕುಟುಂಬ ಉಂದಿಯನ್ನ ಮಾಮಿ ಬಣ್ಪುನ ಕೌಟುಂಬಿಕ ಪೊಲಬು ತಿಕ್ಕೊಂಡು ಇನಿಕೋಡೆ ನಮ್ಮ ಕೌಟುಂಬಿಕವಾಯಿನ ಪೊಲ ಬುರ್ದು ನಮ್ಮ ಜೋಕ್ಲಿನ ವಿಮುಖಿಯರು ಮಲ್ತೊಂದುಳ್ಳ. ಬಂದುಳೆ ಅಕೇರಿದ ಪಾತೆರ ಪಂಡದ ಎನ್ನ ಪಾತೆರದ ವಿರಮಿಸವೆ ಯಾನ ಪಾತೆರೊಂದು ಪೋಯಡ ದೈವಾರಾಧನದ ಬಗೆಟ್ಟು ಎಂಗ ರಡ್ಡು ದಿನ ಪಾತೆರ ಸಮಯ ಕೊರಿಯಡ್ಲ ಆತ ನಿರಂತರ ಪಾತೆರುವೆ ಸತ್ಯೋಳ್ನ ದಯಟ್ಟು ಅಕೇರಿದ ಪಾತೆರ ಪಣಪೆನಿಕಲೆ ದೈವಾರಾಧನೆ ಪಣಪುನವು ಇನಿ ಅಜ ತತ್ವೊಂದುಂಡು ನಂಗೊಟ್ಟು ಗಮ್ಮ ತಾಂಡಾನ್ ಕಲಿಗಂಗಸರದ ಬೇರುಡು ದೈವಾರಾಧನೆ ನಾಶಾತಂಡು ಒವೇ ಕಾರಣಗೂ ದೈವಳಿಗೆ ಕಲಿಗಂಗಸರ ದಿವಡೆ ಯಾನ ಎನ್ನ ಇಲ್ಲಲಿ ಎನ್ನ ಅಮ್ಮೆರುಪ್ಪುನಗ ಎನ್ನ ಅಜ್ಜೆರುಪ್ಪುನಗ ಎಂಗಲ ದೈವಳೆ ಕಲಿಗಂಗಸರ ದಿವಂತೀರ್ ಎಂಗಲ ಹಿರಿಯಾಕ್ಲಿಗೆ ಕಲಿಗಂಗಸರ ದಿವಂದಿತ್ತೀರ್ ಇದು ತಪ್ಪು ಬಣ್ಣದ ಎನ್ನ ಮನವರಿಕ್ಯಾಂಡು ಯಾನು ಎನ್ನ ಕುಟುಂಬದವಳು ಉಂತಾಯ ಉಂತದಾನಗ ಎಂಗಲ ಹಿರಿಯಾಕುಲು ಕೇಂಡೇರ್ ಅಂದಮೆ ಯಾನಿಂಚೇನೆ ಮುಂಡಾಸ್ ಕಟ್ಟದೆ ಪ್ರಾರ್ಥನೆ ಮಲ್ಪೆರೆ ಉಂತಿಯೆ ಉಂತನ ಒಂದು ಹಿರಿಯಾಕ್ಲೆಗೆ ಎಡೆ ಬಲಸನಗ ಗಂಗ ಸರದೀತು ಹಿರಿಯಾಕ್ಲೆ ಪದ್ನಾಜಿರೆ ಬಲಸನಗ ಪೂರ ಅಂಡ ಆಂಡ್ ಗಂಗಾ ಸರದೀತುಜಿ ಅವ ದಯಾನಂದ ದೀವಚ್ಚು ಬಂತೆ ಆಯ್ತು ಬಾರಿ ಮಲ್ಲ ಜನ ಆಯ್ ಮಲ್ಲ ಬಾಸನದ ಹಾಂಡ್ ಯಾನ ಆಡ ಬೋದು ಬಂಡೆ ಒಂಜಿ ಪ್ರಾರ್ಥನೆ ಮಲ್ಪುಗ ಬೊಕ್ಕ ನಮ್ಮ ಕುಲ್ಲುಗ ದಾದ ಯಾನ ಪ್ರಾರ್ಥನೆ ಮಲ್ತೆ ಸ್ವಾಮಿ ಹಿರಿಯಾಕ್ಲೆ ಜೀವಮಾನೋಡು ನಿಕುಲು ಅಪ್ಪೆಗೆ ಮಗೆ ಅದು ತಮ್ಮಲೆಗೆ ಅರವತ್ತೆ ಅದು ಜೋಕ್ಲೆಗೆ ಅಮ್ಮೆ ಅದು ಕುಟುಂಬಗೂ ಕುಟುಂಬ ಬಂಧುಳ ಅದು ಜೀವನ ಕರ್ತಾರೆ ಕೆಲವು ಜನ ಮೂಂಕು ಮುಷ್ಟು ಪರ್ದು ಬೊಡೆ ಜೋಕಲ ಮೂಂಕು ಮುಸುಂಡು ದರ್ತಾರೆ ಕೆಲವು ಜನ ಕೆಕ್ಕಿಗೆ ಬಿತ್ತ ಮಾರ್ದ ಮುಕ್ಕು ತಿಂದಾರು ಕೆಲವು ಜನ ಕುಟುಂಬನ ಎಡ್ಡೆ ಮಲ್ತಾರೆ ನಿಕುಲು ಸ್ವರ್ಗೋಗು ಪೋತಾರ ನರಕೋಗು ಪೋತಾರ ಗೊತ್ತುಜ್ಜಿ ಅಂತೂ ಆಲೋಕೋಗು ಪೋತಾರ ಯಾನಿ ಗಂಗಸರ ದಿಯಂಡ ನಿಕುಲನ ಗಂಗಸರ ಪರ್ದು ಈ ಲೋಕ ಹಾಳು ಮಲ್ತಿನ ಯಾರು ಆ ಲೋಕಲ ಹಾಳು ಮಲ್ಪನ ಬೊರ್ಚಿಂದೇನು ಗಂಗಸರ ದೀತು ಜೀವಂಡೆ ಮಾತೆರ್ಲ ತೂದು ತೆಲ್ತೀರ ಇನಿ ಮುಟ್ಟ ಏಪಯಾನ ಗಂಗಸರ ದೀಪಿನ ಉಂತಾಯನ ಖಾಲಿ ಸಾಮಾನ್ಯ ವ್ಯಕ್ತಿ ಆದಿತ್ತನಿತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಅಕ್ಲಿ ಖುಷಿಯಾನ್ ಓ ಎಂಗ್ಲೇನು ಕುರ್ಚಿಯಲ್ಲೇ ಬಂಡ್ಬಿನ ಹಿಡಿದು ಪಿದಾಯ್ದಿತ್ತಿ ಕತ್ತಲ್ ಸರ್ ಸತ್ಯ ಬಣ್ಬನೆ ದೈವದ ಕೊಡಿಯಾಡಿಟ್ಟು ಒಂಜಿ ದೈವಗ ಬಣ್ಬನೆ ಯಾನ ಕಲಿದಿಯಾರು ನಂಡ ಯಾನ ಕಲಿ ಬರ್ಪೆಂದು ವಾ ದೈವಲ ಬಣ್ಪುಜಿ ಯಾನ ಅಮೃತ ಒಳಕೊನವೆ ದಾದಾಯ್ತ ಅರ್ಥ ದಾದಾಯ್ತ ಅರ್ಥ ಅಪಗಪಗದೆತ್ತಿನ ಅಪಗಪಗ ಉರ್ಕರ್ನ ಕಲಿ ಅವೇನು ದೈವಗ ದೀಪನ ಕ್ರಮ ಇತ್ತಂಡ ಅವಿಷಾತ್ತವ ಅಮೃತ ಗಂಗಸರ ಬತ್ತಿನಿಯಪ್ಪ ಪೋರ್ಚುಗೀಸರ ಬತ್ತಿನ ಗೋಂಕ ಬತ್ತಿನಿಯಪ್ಪ ಅಧ್ಯಯನ ಮಲ್ಪಲಿನಿಗಳು ಚರಿತ್ರೆ ಇನ್ನು ಬೇಪಾಯಿನ ಗಂಗಸರ ದೀಪದ ಯಪ್ಪ ಬತ್ತಿನಿ ಪೋರ್ಚುಗೀಸರು ಬತ್ತೇರು ಓಡೋಡು ಬತ್ತೇರು ಕುದ್ರದ ಅಲ್ಪ ಕುಲ್ಲಿಯರು ಕರಂಗು ಬೇಪಾಯರು ಗಂಗಸರ ಪರಿಯರು ನಮಲ್ಲ ಪರ್ಪಯರು ಇನ್ನು ಅಕಲ್ನ ಪಾಪದ ಪುದೇ ನಮ್ಮ ಪರ್ಪಿನಿ ಇನಿ ದೈವಗು ವಿದೇಶಿ ಮಾಲಿನ ದೀಪನೆ ನಮಲ ಪರ್ಪಿನಿ ಒಟ್ಟು ಮರಲಗಟ್ಟು ಮದಿಮೆಗೆ ಗಂಗಸರ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಗಂಗಸರ ಸರ್ವನಾಶ ನಾಯಿಗೆ ತುಲೆ ಇನಿ ನಾಯಿಗೆ ರೊಟ್ಟಿ ಬಾಂಡ ತಿನ್ಪುಣು ಬಿಸ್ಕೆಟ್ ಬಾಂಡ ತಿನ್ಪುಣು ದೋಸೆ ಬಾಂಡ ತಿನ್ಪುಣು ಮೀನು ಮಾಸ ಬಾಂಡ ತಿನ್ಪುಣು ಹಾಳಾತಿನ ಕುಮೆ ದಿನ ಪರಂಗ ದಿನ ನಾಯಿಗೆ ಬಳ್ಳೆ ನಾಯಿ ತಿನ್ಪುಂಡು ಅವೇ ನಾಯಿದೆ ಎದುರುಡು ರತ್ನ ಖಚಿತವಾಯಿನ ಬಂಗಾರದ ಬಟ್ಟಲ್ಡು ಬೀಡಿ ಸಿಗರೇಟ್ ಅಫೀಮು ಗಾಂಜಾ ವಾ ಬ್ರಾಂಡದ ಗಂಗಸರ ಮೈಪುಲೆ ನಾಯವೇನು ಮೂಸುದ್ಲ ತೊಪುಜಿ ಮೂಸುದ್ಲ ತೊಪುಜಿ ನಾಯಿಗಳ ಗೊತ್ತುಂಡು ಮುಂದೇನ ಪರಿಯನ್ನಂಡ ಎಲ್ಲದಿದ್ದಿನ ಮರಳು ನಾಯಾಪೆ ಪಣ್ಪುನ ಜ್ಞಾನ ಎದುರು ಮಂಡೆ ಪಿರ ಬೀಲೆತ್ತಿನ ಹೊಲಸು ತಿನ್ಪುನ ನಾಯಿ ಗೊತ್ತು ನರಮಾನೆ ಗೊತ್ತುಜ್ಜ ಐಕಬಾಡದ ಬನ್ಪನೆ ಕಲಿಗಂಗ ಸೊರ್ದು ನಮ್ಮ ಯಾಪ ಪಿದೇ ಬರ್ಪು ಜನ ನಮ್ಮ ಹಿಂದವಿ ಸಮಾಜ ನಮ್ಮ ಹೊಸ ಪೀಳಿಗೆ ಅವು ಸರ್ವನಾಶ ಆಪುಂಡು ಶುದ್ಧವಾಯಿನ ಸ್ವಾಸ್ಥ್ಯವಾಯಿನ ಶ್ರೇಷ್ಠವಾಯಿನ ಭವಿತವ್ಯದ ಭವ್ಯ ಭಾರತ ನಿರ್ಮಾಣ ಆವಡುನಂಡ ಪಾರಿಶುದ್ಧವಾಯಿನ ದೈವಾರಾಧನೆ ನಡಪೊಡುನಂಡ ನಮ್ಮ ದುಶ್ಚಟ ಮುಕ್ತವಾಯಿನ ದೈವಾರಾಧನೆ ಆವಡು ನಂಬಿಕೆಯುಕ್ತವಾಯಿನ ದೈವಾರಾಧನೆ ಆವಡು ಅಪಗ ಮಾತ್ರ ನಮ್ಮ ನೆಲಟ್ ಸತ್ಯ ಶಕ್ತಿ ಅವು ನೆಗತ್ತು ಬರಿಯರೆ ಸಾಧ್ಯಾಪುಂಡು ಪಣಪುನ ಪಾತೆರ ಪಂಡೊಂದು ಒಂಜಿ ಘಟನೆ ಉದ್ಧರಿಸವೆ ಮಾತಿರ್ಲಕ್ಕೇನೋಡು ದೈವಗು ಅದವೇದೆಜ್ಜಿ ತಪ್ಪು ಮಲ್ತಿನಕ್ಲೇನು ದೈವ ಏರೆನ್ಲಾ ಬುಡುಪುಚಿ ತಪ್ಪು ಮಲ್ತಿನಕ್ಲೇನು ಏರೆನ್ಲಾ ಬುಡುಪುಚಿ ಒಂಜಿ ಕಡೆ ಎನ್ ಯಾನ್ ನೇಮೆತ್ತಿನ ಪೊಳಲಿ ರಾಜರ ಎಲ್ಲೇ ಬೋದು ಕೇನೋಲಿ ಪೊಳಲಿ ರಾಜರಾಜೇಶ್ವರನ ದೇವಸ್ಥಾನ ಪುರಲ್ದಪ್ಪೆ ಉಳ್ಳಾಲ್ದಿನ ದೇವಸ್ಥಾನದ ಎದುರು ಗುಡ್ಡೆ ಪಿಲ್ಚಂಡಿ ಗುಡ್ಡೆಂಡು ಅವಳು ದೈವಗೆ ಪಿಲ್ಚಂಡಿ ದೈವ ನೇಮೋಡಾನಗ ಊರ್ದಗಲು ಪೂರ ಪೂತಮಾಲೆ ಬಾಡ್ ಪೂತಮಾಲೆ ಬಾಡ್ನಾಗ ಪಗೆಳ್ಳು ಕೋರ್ದ ಕಟ್ಟ ಕೋರ್ದ ಕಜಿಪು ಕಟ್ಟುನಾಯಗ ಗಮ ಗಮ ಕಟ್ಟುನಾಯಗ ಅಂಗಸರ ಬರ್ಪುಜಿ ಉಂತುದು ದೈವ ಪೂರ ಪರಿಹಾರ ಮಲ್ತಂಡು ಕಟ್ಟಗಳಿಗೆ ರಾಜ್ಯದ ಬಂಡಿ ಯಾನು ಒಂಜಿ ನಿಕಲ್ಡಕ್ಕೇನುವೆ ನಿಕುಲು ನೇಮದಾನಿ ಕೋರ್ದ ಕಟ್ಟ ಮಲ್ಪೆರೆ ಬಲ್ಲಿ ನೇಮ ಕರಿದು ಒಂಜಿ ತಿಂಗೊಲ್ದ ಕೋರ್ದ ಗಟ್ಟವಲ್ವೇ ನಾ ಅಪ್ಪನೆಂಡು ಆತೊರ್ತನ ಪೂರ ಒತ್ತೊಂಡ ದಾಯಿಕೆಂಡ ಮೂಲೆ ಅನ್ನದಾನ ಮಲ್ಪುಲೆ ಪೊರ್ಲುಡು ಮಲ್ಪುಲೆ ಸಾತ್ವಿಕತೆ ಸೇವೆ ಮಲ್ಪುಲೆ ಬಂಡೆ ಮಾತೆರ್ಲ ಒತ್ತೊಂಡೇರು ಒರಿ ದೈವದ ಎದುರು ಕುಲ್ಲದು ಮೀಸೆ ತಿರ್ಗದ ಬಂಡೆ ವರ್ಷಗೊಂಜಿ ಕಟ್ಟುನಯನ ಫಗತಂಡ ಆಫಿ ನೀತೆಯ ಬಂಡೆ ವರ್ಷಗೊಂಜಿ ಕಟ್ಟುನಯನ ಫಗತಂಡ ಆಪಿ ನೀತೆಯ ಐಕ ದೈವ ಬಂಡ ಪಾತ್ರ ಎನ್ನ ದೊಕ್ಕೆತ್ತಂಡ ಕೋರ್ದ ಗಟ್ಟ ಉಂತವಯ್ಯ ಎನ್ನೆಲ್ಲಲು 100 ಜನಕ್ಕೆ ಅನ್ನ ಮನಸ್ಸು ಬಾಡುವೆಯ ಕೋರ್ದ ಅಂಚ ಪನಡ ಪಾತಿರ ಪಿರದೆಪ್ಪು ಲಾಬಂಡ ದೈವ ಎನ್ನ ಜೀವ ಇತ್ತಿನವರೆ ಮುಟ್ಟವನು ಕೋರ್ದ ಕಟ್ಟ ನಡಪುಂಡು ಅಂಚ ಪನಡ ಪಾತಿರದ ಪಿರದೆಪ್ಪುಲ ಈ ಕೋರ್ದ ಕಟ್ಟ ಉಂತೊಡೇನು ಸೈಯೋಡು ಬಂಡೆ ಈ ತಾನಗ ಕುಲ್ದಿತ್ತಿನ ಪಿಲ್ಚಂಡಿ ದಿಡ್ಕಲಕ್ಕ ದಿಡ್ಕಲಕ್ಕದು ಆವಡಿ ಪನ್ಲಕನೆ ಆವಡಿ ಪಂಡೆ ಯಾನು ಈ ಕರಿಯಂಗಳದ ಗುಡ್ಡೆಡು ಪಾದೆದ ಪತ್ತು ಉಜ್ಜೆರ್ದ ನಾರು ವೈಪುನಾಯೇ ಯಾನು ಕುಂಬು ಕಣಕ ಸೇಡಿ ಮನ್ನ ತಿನ್ಪುನಾಯತ್ತು ಮಾಯನ ಈ ಅಂದ ಯಾನು ತೂಪೆ ಬಂಡೆ ದೈವ ತಿರ್ಗ ಮಗುತು ವರ್ಷ ದೈವದ ಕೈರ್ದಾಯನ ಪ್ರೇತನು ಬುಡುಪವನ ಪರಿಸ್ಥಿತಿ ಉಂಡತ್ತೆ ಏರೆಗ್ಲ ಬುಡ್ಚಿ ಇನಿಕ್ಕಲ ದೈವದ ಅಡಿಯಂಗನದ ಎದುರ್ದ ದೀಪದ ಕಂಬೊಡು ದೈವ ಪಂಡ ಆಯ ಕಟ್ಟದ ಕೋರಿದ ಲೆಕ್ಕ ಕೆಳತದೆ ಬೊಳ್ಳಿದ ಕೋರಿ ಆಯ ನಾಟಣ್ಣ ಮಾತ್ರ ಆಗಿ ಸದ್ಗತಿ ಬಂತಂಡು ಇನಿಕ್ಕಲ ಅಡೆ ಪೋಯರ್ಡ ರಾಜೇಶ್ ನಾಯಕರನ ಊರು ಪೋಯರ್ಡ ನಿಕ್ಲೆ ತುಯರ್ ತಿಕ್ಕೊಂಡು ಐಕ್ ಬೋಡಾದ ಪಣಪನೆ ಪಾಪಿ ಪಾಪೇನ ಹನ್ಯತಿ ಪಾಪ ಮಲ್ತಿನಾಯನ ಪಾಪನೇ ಕೆರ್ಪುಂಡು ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತಿ ಪುಣ್ಯಕ್ಷೇತ್ರೇ ಕೃತಂ ಪಾಪಂ ವಜ್ರಲೇಪಂ ಭವಿಷ್ಯತಿ ಅನ್ಯಕ್ಷೇತ್ರೋಡು ಮಲ್ತಿನ ಪಾಪಲು ಪೂರ ಪುಣ್ಯಕ್ಷೇತ್ರೋಡು ಪರಿಹಾರ ಆಪುಂಡು ಪುಣ್ಯಕ್ಷೇತ್ರೋಡು ಮಲ್ತಿನ ಪಾಪ ಬದುಕಡು ವಜ್ರಲೇಪ ಅದು ನಂಗ ಏಪಲ ಪತ್ತದಿಪ್ಪುಂಡು ಐಕ್ ಬೋಡಾದ ನಿಕಲ್ಡ ಮಾತೆರ್ಲ ಪನ್ಪುನಿ ದೈವ ದೇವರನ್ನ ಕೊಡಿಯಡಿಟ್ಟು ಶ್ರದ್ಧಾ ಭಕ್ತಿಡೆ ನಿಯಮ ನಿಷ್ಠೆಡು ಬಲೆ ದೈವ ದೇವರನ್ನ ಕತೆಕ್ಲೆ ನಿಕಲ್ನ ಜೋಕ್ಲೆಗೆ ತೆರಿಪಾಲೆ ದೈವದ ಅಡಿಯಂಗನೋಡು ಭಯಭಕ್ತಿಡುಪ್ಪುಲೆ ಮೊಬೈಲ್ನ ದೂರ ಮಲ್ಪುಲೆ ಹೃದಯನು ದುಂಬುಕೊಣೋಲೆ ಆ ಮುಖೇನ ದೈವದ ಕತೆಕ್ಲೆನ ತೆರೆಯೋನ್ನ ಮುಖೇನ ಹಿರಿಯಾಕ್ಲೆ ಗೌರವ ಕೊರ್ಪಿನ ಮುಖೇನ ಕುಟುಂಬದ ದೈವನ ಮಾತ್ರ ನಂಬುಲೆ ಮಾಟ ಮಂತ್ರ ನಿಕಲು ಒಪ್ಪ್ಯಡೆ ಮಾಟ ಪಣಪು ನಾವು ಸುಳ್ಳು ಏರಾಣ್ಲ ಆನ ಮಗನಕುಲ ಅಂದಂಡ ಅಮ್ಮಗ ಪುಟ್ಟಿನಕುಲ ಅಂದಂಡ ತೀರಂಡ ಕತ್ತಲ್ ಸಾರ್ಗ ಮಾಟ ಮಲ್ಪುಲೆ ಅಕ್ಲೆಗೊಂದು ಮುಕ್ತ ಸವಾಲು ಮಾಟ ಪಣಪುನ ವಂಚನೆ ನಿಕುಲು ತುಂಬಿನ ಭೂಮಿಗೆ ಪೆದ್ದಿನ ಅಪ್ಪಮ್ಮಗೆ ಕುಟುಂಬದ ದೈವ ದೇವರಿಗೆ ಕುಟುಂಬದ ನಾಗಗ ನಿಕಲು ಋಣಿಯಾದಿತ್ತೆರಡ ವಾ ಕಾರಣಗಳ ನಿಕಲಿಗೆ ಮಾಟ ಮಾರಣ ಮೋಹನ ಸ್ತಂಭನ ಉದ್ವೇಷನ ಆಕರ್ಷಣ ಇಂಚಿತ್ತನ ಮೃತ್ಯು ಕಂಟಕ ದೋಷ ಬರ್ಪುಜಿ ನಿಕಲ್ನ ಕುಟುಂಬದ ದೈವ ನಿಕಲ್ನ ರಾಜ್ಯದ ದೈವ ನಿಕಲಿನ ಕಾಪುಂಡು ಪಣಪನ ಪಾತೆರ ಪಂಡೊಂದು ಈಡೇವರೆ ಮುಟ್ಟೆನ ಲೆಪಡಾದು ಎಂಗ ಪಾತೆರೆ ಅವಕಾಶ ಕೊರ್ದು ಎನ್ನ ಪಾತೆರನು ಕೆಬಿಕೊಂಡೆ ಮಲ್ತದು ಎನ್ನ ಅಸಂಖ್ಯ ಅಭಿಮಾನಿ ಬಂಧುಳು ಪನ್ಪುಜಿ ಎನ್ನ ಅಭಿಮಾನಿ ದೇವರ ನಕಲು ನಿಕ್ಲೆರ್ದ ಹತ್ರ ಸಾಮಾನ್ಯ ಗುಡಿ ಸಾಲಡು ಪುಟ್ಟನಂಚಿತ್ತನ ಕತ್ತಲ್ ಸರ್ ಇನ್ನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷ ಆಪುನಂಚಿತ್ತನ ಪರಿಸ್ಥಿತಿ ಬತ್ತಂಡು ಯಾನು ಇನ್ನು ಈತ ಎತ್ತರ ಪೋಯನ್ನ ಅಣ್ಲ ಸರಳವಾಯಿನಂಚಿತ್ತನ ಜೀವನ ಮಲ್ತೊಂದುಳ್ಳೆ ಯಾನು ಮೂಲ ನಿಕ್ಲಿನ ಎದುರು ಎಂಚಿನ ಪಾತೆರ ಬಣ್ಪೆನ ಅವಿನ ಬದುಕಡು ಪಾಲನೆ ಮಲ್ತದು ಯಾನು ಪಾತೆರ ಪಣಪಿನ ಹೊರತಾದು ಯಾನು ನೈತಿಕ ಮೌಲ್ಯಡು ಯಾನು ಪಾತೆರನುಳ್ಳೆ ಐಕ್ ಬೋಡಾದ ಪಣಪನೆ ದೈವದ ವಿಚಾರಡು ನಿಕುಲು ವಾ ಕಾರಣಗುಲ ಏರೆ ಆವಡು ಅವು ನೂಲು ಪಾಡ್ನರದ ಬತ್ತನ ದೋಲು ಪಾಡ್ನರವರೆ ಮುಟ್ಟ ವಾಚಟ ಮಲ್ಪಡೆ ಪರತ್ತೇನು ನಿಗುಪಡೆ ಪೊಸತ್ತೇನು ತೋಡಡೆ ಪಲ್ಲದ ನೀರಿನ ಪಲ್ಲಡೆ ಬಚ್ಚಾಲತ್ತಂದ ತೇತು ಬಚ್ಚಾವಡೆ ಕಂಡನು ಬುಡ್ದು ಚೆಂಡನು ದಂಟಡೆ ಪುಂಡು ಗಂಜಿ ಪುಚ್ಚದಕ್ಕಡೆ ಉಂದೇನು ಯಾನ್ ನಿಕ್ಲೆ ಸಾರಿದು ದೈವದ ನುಡಿಟು ಬನ್ಪನಿ ವಾಕಾರಣಗುಲ ಯಾನೊಂಜಿ ಮಲ್ಲಾಯೇ ಯಾನ್ ಅಂಚಿತ್ತಿನಾಯೇ ಯಾನು ಪಂಡ ಎಂಚಲ ಆಪುಂಡು ಮಂಡ ಆಪುಜಿ ನಮ್ಮ ಇಲ್ಲದ ತೇವುಗಾನ್ಲ ಪುಲಿ ಪಾಡ್ಜಿಂದಂಡ ಅವು ಕಿರ್ಮುಂಡು ದೈವ ಅವೇನು ವಾಕಾರಣ ಬುಡುಪುಜಿ ಪಣಪುನ ಜತನವಾಯಿನ ಪಾತೆರ ನೆನಪುದಿಲೆ ಏರು ದೈವಗು ತರೆ ತಗ್ಗಾದು ಬೆರಿಪಗ್ಗಾದು ಪೋಪೆರ ಅಕ್ಲೇನು ದೈವ ಮೋವದ ಜಕ್ಕೆಳ್ಳು ಕುಳ್ಳ ಉಂಡು ಅಮೂರ್ತದ ಸಿರಿಮೆರೆ ಕೊರ್ಪುಂಡು ಅತಿಮೀರ ಕಷ್ಟವತ್ತಿನಡೆ ನಟ್ಟನಂಡ ಗೆಂಡದ ಬರ್ಸ ಬುರುಂಡ ಅಲವುದ ಕೊಡೆಬತ್ತ ಕಾಪುಂಡು ಅಂಚಿತ್ತಿನ ದೈವಳು ನಿಖಲ್ ನೇಪಲ ರಕ್ಷಣೆ ಮಲ್ತಂದು ಬರ್ಪುಂಡು ಪನ್ಪೆನ ಪಾತೆರ ಪಂಡೊಂದು ತುಳುವನಾಡದ ಮನ್ನ ಕಮ್ಮೆನ ಪರಡಡೂರೊರ್ಮೆನ ಅಪ್ಪೆ ಮಣ್ಣದ ಮೈಮೆ ಕೇನ್ನಗ ಮೇ ಮನಸ್ಸವಿರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವ ನಾಡದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೇಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚೋದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ನಮ್ಮ ಪುಟ್ಟುಗೂ ಆಯ ಅಮ್ಮೆ ನಮ್ಮ ಪುಟ್ಟುಗೂ ಆಯವಮ್ಮೆ ಭೂಮಿ ಪುಟ್ಟುಗು ಬೆಮ್ಮೆಗೆ ಪಣಪುನಂಚುತ್ತನ ಸಂಧಿದ ಒರಟು ಒಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಜಡಪತಿ ನಕ್ಲೇನು ಕುರ್ಕುದುಲಕ್ಕಲ ನಂಜಿ ನರಕಟ ತೊರ್ತು ಗಿಡಪುಲ ಕಂಟ್ಯನು ದಾಪುನ ಕಂಟಕ ಕರಿಪುಲ ಒಟ್ಟುಗು ಬದುಕುನ ಗೆನ ಈ ಕೊರ್ಲ ಉದಿಯ ಬೆನುಡು ಗಾಳಿ ಕಡಲದ ಉಳಯಿ ಪುಟ್ಟವು ಈಗೇನ ಉಡಲದ ಉಳಯಿ ಯಾನು ಯಾನು ಯಾನನ್ಪಿ ಅಮ್ಟು ಪೋವಡು ಪಿದಯಿ ಮೆಗ್ಗಿ ಪಲೆಯ ನಂಟು ಪುಟ್ಟವಡಿನಿಯಿ ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನಿರೇನು ಡೆನ್ನ ಡೆನ್ನ ಡೆನ್ನನ್ಪಿ ಸೊರಲಕ್ಕನಗ ಎನ್ನ ಎನ್ನ ಎನ್ನನ್ಪಿ ಬಂಟು ಬಲಿಪುನಗ ನಮ್ಮ ನಮ್ಮ ನಮ್ಮನ್ಪಿ ಉರಲುರಿಪುನಗ ಮೈ ಮೆದ ಮಾಯಾ ಈ ನೆಲಟ ನಲಿಪುನಗ ಬೊಟ್ಟೊಡು ತುಳುವ ತೆಂಬರೇನು ನಟ್ಟುವೆ ತುಳುವಪ್ಪೆ ಯಾನೇನು ಪಂಡ ಪಂಡೊಂದು ಈ ಕ್ಷೇತ್ರ ಏಪ ಮಾನಿಲದ ಪೂಜ್ಯರ್ನ ಪಾದ ಸ್ಪರ್ಶ ಅಂಡ ಐದು ಬೊಕ್ಕ ವಿಶೇಷವಾಯಿನ ಕ್ರಾಂತಿ ಆತಂಡು ಒಂದು ಮೂಲು ಮಾತ್ರತ್ ಮಾನಿಲ ಸ್ವಾಮಿಲು ಪೋದು ಬೆಳಗಿನಂಚಿತ್ತನ ಕ್ಷೇತ್ರ ಅವು ಅಸಂಖ್ಯ ಉಂಡು ಅವೇನ ಕಣ್ಣಾರೆ ತೂಯಿನ ಕಣ್ಣು ದಯಾನಂದ ಕತ್ತಲ್ ಸರ್ ದಾಯಕೆಂಡ ಅಂಚಿತ್ತನ ಪೂಜ್ಯರಿಗೆ ಬೇತೆ ರೀತಿದ ವಾ ಉಂದುಲ ಆಡಂಬರ ಅರೆಗಿಜ್ಜಿ ಆರ್ನ ಆಶೀರ್ವಾದನು ನಿಕಲು ಗಟ್ಟಿ ಪತ್ತೊನ್ಲೆ ಆರು ಪಂಡಿನಲ್ಕ ಸರಿಯಾದ ನಡಪುಲೆ ಆರು ಪಂಡಿನಕ್ಕೆ ತಪ್ಪಂದೆ ಒತ್ತೊಂದು ನಡತರನಂಡ ಏಪಲ ಎಡ್ಡೇ ಪನ್ಪುನ ಪಾತೆರೆ ಪಂಡೊಂದು ಏನನ್ನ ಭಾರಿ ಪ್ರೀತಿಡ ಅನ್ನೆ ಜನಾರ್ದನ ಮಸ್ತ್ ಸರ್ತಿ ಕರೆ ಮಲ್ತು ಬರಡು ಬಂಡೇರು ಇನಿಯನ್ನ ವಿಶ್ರಾಂತಿದ ಪೊರ್ತು ನಿಜವಾದ ಯಾನ ಎಲ್ಲದ ದಿನ ಭಾರಿ ಕಠಿಣವಾಯಿ ನಂಚಿತ್ತಿನ ನೇಮೋತ್ಸವ ಲೆಂಕೊಂಡು ಎಲ್ಲ ಎಲ್ಲ ಅಂಜಿ ಪುರ ಇನ್ನು ಅಂತೆ ವಿಶ್ರಾಂತಿ ಪೂರ ತಯಾರಿ ಪೂರ ಆವಡು ಆಂಡಲ ನಿಕಲ ಪ್ರೀತಿಗೆ ಕಟ್ಟುಬೂರ್ದು ಯಾನ ಬೈದೆ ನಿಕಲ ಮಾತಿರಲ ಆಶೀರ್ವಾದ ಈ ದಯಾನಂದ ಕತ್ತಲ್ ಸಾರ್ನ ಮಿತ್ತಿಪ್ಪಡು ಬಂದುಳೆ ಎನ್ನ ಜೀವನಡು ಇತ್ತ 47 ವರ್ಷ ಮೀನು ಮಾಸ ಕಲಿ ಗಂಗಸರ ಬೀಡಿ ಸಿಗರೇಟ್ ಒವೇ ರೀತಿಯ ದುಶ್ಚಟಿದ್ಯಂದೆ ಸತ್ಯೊಳ್ನ ಸೇವೆ ಮಲ್ಪೆಂದಂಡ ಕಾರಣ ಆ ಸತ್ಯ ಎಂಕು ಕೊಡ್ತೇನೆ ಅನುಗ್ರಹ ಪ್ರಸಾದಂದ್ಯಾನ ಎನ್ನಿದು ಈ ಸೇವೆ ಮಲ್ತೊಂದುಳ್ಳೆ ನಿಕುಲು ಮಾತಿರ್ಲ ದೈವೊಳಗೆ ತರೆತಗ್ಗಾಲೆ ಪಣಪನ ಪಾತೆರ ಪಂಡೊಂದು ಒರುವರ ನಿಕುಲು ಮಾತಿರ್ಲ ತುಳುವಪ್ಪೆಗೆ ಘೋಷಣೆ ಪಾಡುಡು ತುಳುವಪ್ಪೆಗೆ ತುಳುವಪ್ಪೆಗೆ ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ಅಪ್ಪೆ ಪಿಲ್ಚಂಡಿಗೆ ತುಳುವಪ್ಪೆಗೆ ಕ್ಷೇತ್ರದ ಸರ್ವಶಕ್ತಿಗೆ ಸೊಲ್ಮೆ.